ಕೊರಿಯೋಗ್ರಾಫರ್ಗೆ ಅಂಚನೆ ಐತ ಒಟ್ಟಿಗೆ ಸಹಕಾರ ಕೊರ್ನಕ್ಲೆಗೆ ಒಂಜಿ ಅಭಿನಂದನೆ ಮಲ್ಪನ ಕಾರ್ಯಕ್ರಮನು ಬಂಟರ ಸಂಘ ಉಲ್ಲಾಲ ವಲಯದ ವತಿರ್ದು ಆಯೋಜನೆ ಮಲ್ತದ. ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸಾದ ಕಾರ್ಯಕ್ರಮ ನಡಪಾದ ಕೊರಡು ಪಂಡದಕ್ಕೆ ಏನೊಂದು ವಲಯಾಧ್ಯಕ್ಷರ ನಂಚಿನ ಶ್ರೀ ರವೀಂದ್ರ ಕಲ್ಲಿಮಾರ್ ಮೇರಿನ ವೇದಿಕೆಡು ಎದುಕೊಳುವೆ. ಮಾಜಿ ಅಧ್ಯಕ್ಷರ ನಂಚಿನ ಚಂದ್ರಾಸ್ ಅಡ್ಡಂತೆ ಕುತ್ತಾರು ಗೊತ್ತು ಅಲ್ಲ ದಯಮಲ್ತದ ವೇದಿಕೆ ಬರೋಡು. ಅಂಚನೆ ನನೋರಿ ಮಾಜಿ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಆರ್ಲ ವೇದಿಕೆ ಬರೋಡು. ಇನ್ನಿತ ಈ ವಿಜೇತ ತಂಡದ ನೃತ್ಯ ನಿರ್ದೇಶಕರ ನಂಚಿನ ರಕ್ಷಿತ್ ಶೆಟ್ಟಿ ಆರ್ಲ ವೇದಿಕೆ ಬರೋಡು. ಅಂಚನೆ ಆರ್ನ ಧರ್ಮಪತ್ನಿ ಶ್ವೇತಾ ಶೆಟ್ರಲ್ಲ ವೇದಿಕೆ ಬರೋಡು. ಅಂಚೆ ನನೊಂಜೆ ಸಹ ನೃತ್ಯ ನಿರ್ದೇಶಕರು ಭವಿಷ್ ಶೆಟ್ಟಿ ಆರ್ ನಮ್ಮ ಕಾವೂರು ಬಣ್ ಸಂಘದ ವಿಭಾಗದ ಅಧ್ಯಕ್ಷರಲ್ಲಂದು ಆರ್ಲ ವೇದಿಕೆ ಬರೋಡು. ಅಂಚನೆ ನಮ್ಮ ಪ್ರಧಾನ ನೃತ್ಯ ನಿರ್ದೇಶಕರು ಸಂದೀಶ್ ಸಾಲ್ಯಾನ್ ಕೆಲವೇ ಪೊರ್ತುಡು ನಮ್ಮೊಟ್ಟಿಗೆ ಸೇರು ನೀರುಳ್ಳೇರು. ಅವ್ರನ್ನ ಅನುಪಸ್ಥಿತಿಡ್ಲ ಆರೇನು ಸ್ವಾಗತ ಮಲ್ತೊಂದು ಇತ್ತೆ ಸೇರಿದ ನಂಚಿನ ಮಾತೆರೆಲ್ಲ ಎದ್ಕೊಂಡು ಪಂಡದು ವಲಯದ ಜೊತೆ ಕಾರ್ಯದರ್ಶಿ ಅಂಜನೆ ಮನೆದ ಈ ನೃತ್ಯ ಸ್ಪರ್ಧೆದ ಪೂರ ಆಯೋಜನೆ ಮಲ್ತ ನಂಚಿನ ರಿತೇಶ್ ಶೆಟ್ಟಿ ತಲಪಾಡಿ ಮೇರೇನು ವಿನಂತಿ ಮಲ್ತೊಂಡು. ಬಂಟರ ಸಂಘ ಗುರುಪುರ ಮಾತೃ ಸಂಘ ನಡಪಾದ ಕೊರ್ತಿ ನಂಚಿನ ನೃತ್ಯ ಸಂಭ್ರಮ 2025 ಈ ನೃತ್ಯ ಸಂಭ್ರಮಡ್ ನಮ್ಮ ತಂಡ ಪ್ರಥಮ ಪ್ರಶಸ್ತಿನಿ ಪಡೋತನೆ ಪಂಡ್ರೆ ಮಸ್ತ್ ಖುಷಿ ಪಡಪೆ. ಆ ಸಂಭ್ರಮದ ಅಭಿನಂದನಾ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತಾ ಇನಿ ಸೇರೊಂದ ಈ ಲೇಸಿಗೆ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯೊಂದುಲ್ಲೇರು ನಮ್ಮ ಸಂಘದ ಗುರುಕಾರ್ಲಯ ನೆಂಚಿನ ಶ್ರೀಯುತ ರವೀಂದ್ರ ರೈ ಕಲ್ಲಿಮಾರ್ ಮೇರಣ ಮೋಕೆಡ ಎದುಕೊಂಡೊಂದಿಲ್ಲ. ಅಂಚನೆ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರಾಯ ನಂಚಿನ ಶ್ರೀಯುತ ಚಂದ್ರಾಸ್ ಅಡ್ಡಂತಾಯ ಕುತ್ತಾರ್ ಗುತ್ತು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಕುಡೊಂಜಿ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರಾಯ ನಂಚಿನ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ನಮ್ಮ ತಂಡಗ ನೃತ್ಯ ಸಂಯೋಜನೆ ಮಂತಿನಂಚಿನ ರಕ್ಷಿತ್ ಶೆಟ್ರ ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಅಂಚನೆ ಆರ್ನ ಧರ್ಮ ಪತ್ನಿ ನಂಚಿನ ಶ್ವೇತಾ ಶೆಟ್ಲ ನಮ್ಮೊಟ್ಟಿಗೊಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ನಮ್ಮ ಸಂಘದ ಉಪಾಧ್ಯಕ್ಷರ ಹೆಂಚಿನ ಮೋಹನ್ದಾಸ್ ಗಾಂಭೀರ್ ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಅಂಚನೆ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರ್ಲ ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಅಧ್ಯಕ್ಷರ ನೆಂಚಿನ ರಮನಾಥ್ ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ನಮ್ಮ ಸಂಘದ ಕುಡಂಜಿ ಉಪಾಧ್ಯಕ್ಷರ ಹೆಂಚಿನ ಮಲ್ಲಿಕಾ ಭಂಡಾರಿ ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಸಿರಿ ಸ್ವಸಹಾಯ ಸಂಘದ ಅಧ್ಯಕ್ಷರ ನೆಂಚಿನ ಚಿತ್ರ ಅಡ್ಡಿಯಂತ ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಅಧ್ಯಕ್ಷರು ನಿಶಾಂತ್ ಶೆಟ್ರು ಉಲ್ಲೇರು ಅವರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಜೊತೆ ಕಾರ್ಯದರ್ಶಿ ನಂಚಿನ ವಿವೇಕ್ ರೈ ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದಿಲ್ಲ. ಪ್ರವೀಣ್ ರೈ ಸಂಘಟನಾ ಕಾರ್ಯದರ್ಶಿ ಉಲ್ಲೇರು ಮೇರೆಲ್ಲ ಎದುಕೊಂಡೊಂದಿಲ್ಲ. ಪೊಸಕುರಲ್ದ ವಿದ್ಯಾಧರ್ ಶೆಟ್ರು ಉಲ್ಲೇರು ಮೇರೆಲ್ಲ ಮೋಕೆಡ ಎದುಕೊಂಡೊಂದು ಸೇರ್ದಿಚ್ಚಿನಂಚಿನ ಮಾತ ಬಂಟ ಸಮಾಜ ಬಂದುಲೇನು ಮೋಕೆಡ ಎದುಕೊಂಡೊಂದಿಲ್ಲ. ಸೊಲ್ಮೆ ಬಂದುಲೆ ನಮ್ಮ ಉಲ್ಲಾಲ ವಲಯ ಬಂಟರ ಸಂಘ ಸುಮಾರು 2000 ಆಜಿನಿಸವಿ ಡಾಕ್ಟರ್ ಜಯಪಾಲ್ ಶೆಟ್ಟರ್ ಅಧ್ಯಕ್ಷರಾದಿ ಪುನಗ ಮಾತೃ ಸಂಘದ ಪ್ರತಿಭಾನ್ವೇಷಣೆ ಕಾರ್ಯಕ್ರಮಡು ಸುರೂತ ಒಂಜಿ ಪ್ರಯೋಗ ಮಲ್ತಿದ್ದ ತಲಪಡಿದ ಆಲ್ವೇರ್ ದೇವಪ್ರಸಾದ್ ಆಲ್ವೇರ್ ರತ್ನಾಕಾಲ ಆಲ್ವೇರ್ನ ಆ ಒಂಜಿ ನೇತೃತ್ವಡು ಖಾಲಿ ಒಂಜಿ ಯಕ್ಷಗಾನ ಸ್ಪರ್ಧೆ ಕೊಡ್ದಿತ್ತ. ಅವೇರ್ದು ಬೊಕ್ಕ ಮಾತೃ ಸಂಘ ದಿಪ್ಪು ಬೊಂಬಾಯಿಡ್ ಬೆಂಗಳೂರುಡು ಅಡ್ಡಂತಯರ್ನ ಚಂದ್ರಾಸ್ ಅಡ್ಡಂತಯರ್ನ ಅಧ್ಯಕ್ಷತಿದ್ದ ಅವಧಿಡ್ ಅಂಜನೆ ಬೆಂಗಳೂರುಡು ಬೊಕ್ಕ ಪಡುಬಿದ್ರಿಡ್ ಇತ್ಯಾದಿ ಜಿತೇಂದ್ರ ಶೆಟ್ಟನ ಅವಧಿಡ್ ಅಂಜನೆ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರ್ನ ಅವಧಿಡ್ ಅಂಜನೆ ಸುರೇಶ್ ಜವಟೇರ್ನ ಅವಧಿಡ್ ಸುಮಾರಾತ್ ನಮ್ಮ ಸಂಘ ಸಂಸ್ಥೆಗೆ ನಮ್ಮ ಅಲ್ಪ ಸ್ಪರ್ಧೆ ಮಲ್ತದ. ಮಾತೃ ಸಂಘ, ಬಂಟ್ವಾಳ ಬಂಟರ ಸಂಘ, ಮುಂಬೈ ಬಂಟರ ಸಂಘ, ಬಜಪೆ ಬಂಟರ ಸಂಘ, ಬೆಂಗಳೂರು ಬಂಟರ ಸಂಘ, ಪಡುಬಿದ್ರೆ ಅಂಜನೆ ಗುರುಪುರ ಕರೀನಾ 2 ವರ್ಷಕ್ಕೂ ತುಂಬಲ ನಮ್ಮ ಅಲ್ಪ ಮೂಜನೆ ಪ್ರೈಸ್ನ ಪಡೆಯೊಂದ. ಈ ಸರ್ತಿ ನಂಗೆ ಪ್ರಥಮ ಸ್ಥಾನ ತೆಗೆದುಂಡು ಪ್ರಥಮ ಸ್ಥಾನ 1 ಲಕ್ಷದ ಮೌಲ್ಯಗೆ ಬೆಲೆ ಎತ್ತೆ ಅವು ಆತ ದುಣ್ಣದ ವೇದಿಕೆ ಡಾಕ್ಟರ್ ಮೋಹನ್ ಆಲ್ವೇರ್ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್ ಅಂಚಿನ ಗಣ್ಯರಿತ್ತಿನಂಚಿನ ವೇದಿಕೆಡು ನಂಗೆ ಒಂಜಿ ಅವಕಾಶ ತೆಗೆದುಂಡು ನಂಗೆ ಇತ್ತಿನ ಮೂಲು ಕೆಲವಾತು ಜನ
ನೃತ್ಯಗ ಅಂಚನೆ ಪ್ರತಿಭಾ ಕಲೋತ್ಸವಗ ನಂಗೆ ಕೊರಿಯೋಗ್ರಾಫರ್ ಆದ ಅಕ್ಲಿಗೆ ತರಬೇತಿ ಕೊರ್ನಕ್ಲು ಉಳ್ಳೇರು ತಲಪಾಟಿದ ಆಲ್ವೇರ್ ಆದಿಪ್ಪು ವಿದ್ಯಾಧರ್ ಶೆಟ್ಟರ್ ಆದಿಪ್ಪು ಪ್ರದೀಪ್ ಆಲ್ವೇರ್ ಇಣಿ ಒಂಜಿ ಅಪಘಾತ ಆದ ಅಲ್ಪ ಆಸ್ಪತ್ರೆಡ್ ಉಳ್ಳೇರು ಐನಾತ್ ಬೇಗ ಆರು ಬೊಕ್ಕ ಆರ್ನ ತಂಡದಕ್ಕಲು ಬೇಗ ಸೌಖ್ಯ ಆದ ನಮ್ಮೊಟ್ಟಿಗೆ ಸೇರೋನಾಡು ಪಂಪುನ ಒಂಜಿ ಪ್ರಾರ್ಥನೆದ ಒಟ್ಟುಗು ರಮೇಶ್ ರೈ ಕುಕ್ಕುವಲ್ಲಿ ನಂಗೆ ತರಬೇತಿ ಕೊಡ್ತೇರು ಪ್ರಕಾಶ್ ಧರ್ಮನಗರ ಪುಷ್ಪರಾಜ್ ಶೆಟ್ಟಿ ಮಲಾರ್ ಅಂಜನೆ ದಿನೇಶ್ ಅತ್ತಾವರ ಸಾಜನ್ ಇತ್ಯಾದಿ ಜನ ಕೊಡ್ತೇರು ಕರೀನ ರಡ್ಡಾವಧಿಡ್ ನಂಗೆ ತರಬೇತಿದಾರರು ಸಂಜಿತ್ ಸಾಲ್ಯಾನ್ ರಕ್ಷಿತ್ ಶೆಟ್ರ್ ಶ್ರೀಮತಿ ಶ್ವೇತಾ ಶೆಟ್ಟಿ ಅಂಜನೆ ಭವಿಷ್ ಶೆಟ್ಟಿ ಕರೀನ ಸರ್ತಿಲ ನಮ್ಮ ಪ್ರೈಸ್ ದೆತೊಂದ ಬಜಪೇಟ್ಲ ಬಾರಿ ಪೊರ್ಲುದ ಸ್ಪರ್ಧೆಯನ್ನು ಮರಣಿ ಕೊರ್ದು ಪ್ರಥಮ ಸ್ಥಾನ ಕೊರಿದುಂಡು ಇತ್ತೆ ನಂಗೆ ಈ ಕಾರ್ಯಕ್ರಮದ ಒಟ್ಟಿಗೆ ಎಲ್ಲಿ ಒಂಜಿ ಕಾರ್ಯಕ್ರಮ ಉಂಡು ಎಲ್ಲಂಜಿ 2ನೇ ತಾರೀಕಿದ ನಡಪಣಂಚಿನ ವಲಯದ ಆಟಿದೈಸಿರ ಕಾರ್ಯಕ್ರಮದ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಇಲ್ಲಿ ಕಾರ್ಯಕ್ರಮಡು ನಡಪೆರುಂಡು ಐನು ಬಿಡುಗಡೆ ಮಲ್ತು ಕೊರಡು ಪಂಡದು ಮಾಜಿ ಅಧ್ಯಕ್ಷರ ನಕಲ್ದ ವಿನಂತಿ ಮಲ್ತೊಣವೆ ಅಡಿಯಂತೆಯರು ಐನು ಬಿಡುಗಡೆ ಮಲ್ಪಡು ಅಂಜನೆ ಮೂಲಿತ್ತನ ಮಾತ ಅಧ್ಯಕ್ಷರ ನಕಲು ಬೊಕ್ಕ ಸುರೇಶ್ ಶೆಟ್ರೇಡ ನಿಖಿಲ ಗ್ರಾಮಗು ಬೊಡೇನಂಚಿನ ಇನ್ವಿಟೇಷನ್ ಕೊಡೋಡು ಎಲ್ಲಂಜಿ ಆ ಕಾರ್ಯಕ್ರಮ ಯಶಸ್ವಿ ಆಪಣಲ್ಪ ನಿಖಿಲ ಸಾಕಾರ ಕೊರೋಡು ಪಂಡದಕ್ಕೆ ಏನೊಂದು ಈತೆ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪಡು ಪಂಡದು ಚಂದ್ರಾಸಾಡ್ಡಿ ಅಂತ ವಿನಂತಿ ಮಲ್ತೊಂಡು. ಪ್ರಥಮ ಸ್ಥಾನ ವಿಜೇತ ತಂಡಗೆ ಅಭಿನಂದನೆದ ರಡ್ಡು ಪಾತೆರಡು ಪಂಡದು ಪೊಸಕರೋಲ್ದ ನಿರ್ದೇಶಕರು ನಮ್ಮ ಸುರೂತ ಅವಧಿದ 2000 ಎನ್ಮ ಪತ್ತೆತ ಅವಧಿದ ಒಂಜಿ ನಂಗೆ ನೃತ್ಯ ನಿರ್ದೇಶಕರು ನಮ್ಮ ಕಲೋತ್ಸವದ ನಿರ್ದೇಶಕರು ಅಂಜನೆ ವಲಯದ ಮಾಜಿ ಜೊತೆ ಕಾರ್ಯದರ್ಶಿ ನಿಂತಿನ ವಿದ್ಯಾಧರ್ ಶೆಟ್ಟಡ ವಿನಂತಿ ಮಲ್ತೊಂಡು. ಕಾರ್ಯಕ್ರಮದ ಗುರುಕಾರ್ಮೆನ್ ವಹಿಸುವಂಚಿನ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ರವೀಂದ್ರ ರೈ ಕಲ್ಲಿಮಾರ್, ಮಾಜಿ ಅಧ್ಯಕ್ಷರ ನಕಲು ಚಂದ್ರಾಸ್ ಅಡ್ಡಿ ಅಂತೇರು ಜಿತೇಂದ್ರ ಶೆಟ್ಟಿ ಅಂಚನೆ ನೃತ್ಯ ಈ ಸರ್ತಿದ ಪ್ರಥಮ ಬಹುಮಾನ ಪಡೆಯಿನ ವಿಜೇತ ತಂಡದ ನೃತ್ಯ ನಿರ್ದೇಶಕರು ಶ್ರೀಯುತ ರಕ್ಷಿತ್ ಶೆಟ್ಟಿ ಬೊಕ್ಕ ಅರ್ನ ಧರ್ಮಪತ್ನಿ ಅಂಚನೆ ವೇದಿಕೆದ ದುಮ್ಮು ಪುಣಂಚಿನ ಆತ್ಮೀಯ ಬಂಧುಲೆ ಉಳ್ಳಾಲ ವಲಯ ಬಂಟರ ಸಂಘ ಇದು ಆನಂದ್ ಶೆಟ್ಟರ್ ಪಂಡ್ಲೆಕ್ಕನೆ ಸರಿಸುಮಾರು 2004 ಆಜರ್ದು ಬೊಕ್ಕ ಸಾಂಸ್ಕೃತಿಕ ಸ್ಪರ್ಧೆಡು ಪಾಲ್ಪಡೆ ಒಂದುಂಡು ಅಂಡ ಬಹುಮಾನಲ ಮಸ್ತ್ ದಿಕ್ಕದು ನಾಡ 2ನೇ ಬಹುಮಾನ 3ನೇ ಬಹುಮಾನ ಸಮಾಧಾನಕರ ಬಹುಮಾನ 4ನೇ ಬಹುಮಾನ ಇಂಚ ಬಹುಮಾನಲಿಗೆ ನಮ್ಮ ತೃಪ್ತಿ ಪಡೆ ಹೊಂದಿತ್ತ. ಈ ಸರ್ತಿ ವಿಶೇಷ ಪಂಡ ನಮ್ಮ ರವೀಂದ್ರ ರೈ ಕಲ್ಲಿಮಾರ್ ಅರ್ನ ಅಧ್ಯಕ್ಷೀಯ ಅವಧಿಡು ಒಂಜಿ ಸುರೂತ ಬಹುಮಾನ ಬೈದನು ಐಕ್ ಬಡದ ಆ ತಂಡಗೂ ಸುರುಕಾದ್ಯಾನ ಅಭಿನಂದನೆದ ಪಾತ್ರ ಪಂಡೊಂದು ಆನಂದ್ ಶೆಟ್ಟರ್ ಪಂಡೇರು 1 ಲಕ್ಷ ರೂಪಾಯಿದ ಮಲ್ಲ ಮೊತ್ತದ ಬಹುಮಾನ ಅಂದು ಕೇನ್ನಕ್ಕೆ 1 ಲಕ್ಷ ಬಾರಿ ಮಲ್ಲ ತೋಜುಂಡು ಅಂಡ ಖರ್ಚು ತುಂಡ ಆ ಖರ್ಚಿ ಬಹುಶಃ ಈಕೆ ಅದನ್ನ ಇಜ್ಜಾದ ಪಂಡ್ರೆ ಒಂದು ದೇ ಪಂಡ ಆನಂದ್ ಶೆಟ್ಟರ್ ಪಂಡ್ಲೆಕ್ಕನೆ ಯಾನ್ಲ ರಡ್ಡ ಅವಧಿಗೆ ಸಾಂಸ್ಕೃತಿಕ ಸಂಚಾಲಕ ಆದಿತ್ತೆ ಒಂಜೊಂಜಿ ಸ್ಪರ್ಧೆಗೆ ಭಾಗವಹಿಸಿನಾಗ ಆಪಿನ ಖರ್ಚಿನ ತೂಂಡುಂದಾಂಡ ಆ ಸ್ಪರ್ಧೆ ಎತ್ತು ಬಂಗ ಅಂದು ಗೊತ್ತಾವೊಂದುಂಡು ದಯಪಂಡ ಅಧ್ಯಕ್ಷರ ನಕಲು ಅವಳ ಯಾನು ತೂಯಿಲಕ್ಕೆ ಜಯಪಾಲ್ ಶೆಟ್ಟರ್ನ ಅವಧಿಡು ಸುರುತ ಸರ್ತಿ ಅಡ್ಯಂತೇರನ ಅವಧಿಡು ಹಿಡಿದು ಬೊಕ್ಕ ಇಂಚ ಬೇತೆ ಬೇತೆ ಸ್ಪರ್ಧೆಡು ಭಾಗವಹಿಸೋ ರವೀಂದ್ರ ಶೆಟ್ಟರ್ನ ಅವಧಿಡ್ಲ ಭಾಗವಹಿಸ್ತಿತ್ತೆ. ಸುರುಕಾದ ಈ ಕಲೋತ್ಸವದ ಆಲೋಚನೆ ಶುರುವಾಯಿನಿ ಕುಡ್ಲಾಡು ಬನ್ಸ್ ಹಾಸ್ಟೆಲ್ದ ಗಣಪತಿ ಉತ್ಸವದ ಸಂದರ್ಭಡು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವದ ಸಂದರ್ಭಡು ಅಕಲು ಬಂಟ ಕಲೋತ್ಸವ ಅಂದೊಂಜಿ ವಿಷಯನ ಕೊರ್ದು ಆ ವಿಷಯದ ಮಿತ್ತು 30 ನಿಮಿಷದ ಅವಧಿನ ಕೊರಂತೇರು. ಆ 30 ನಿಮಿಷಡು ಒಂಜಿ ತಂಡ
ಎಂಚಿನ ಪೂರ ಪ್ರದರ್ಶನ ಮನ್ಪೊಲಿ ಆ ಇಟ್ಟು ವಿಷಯಲಿತ್ತನು ಐಟು ಒಂಜಿ 20 ನಿಮಿಷದ ಎಲ್ಲಿಯ ನಾಟಕದ ಲೆಕ್ಕ ಪ್ರಹಸನದ ಲೆಕ್ಕ ಒಂಜಿ ಡ್ಯಾನ್ಸ್ ಒಂಜಿ ಪದ್ಯ ಸಮೂಹ ಗಾಯನ ಇಂಚ ಪೂರ ಬೇತೆ ಬೇತೆ ವಿಷಯలు ಎನ್ಕೊರಂತೀರಿ ನೃತ್ಯ ಸ್ಪರ್ಧೆಯಿಂದ ಅಪ್ಪಗ ಅವಳು ಬೇತೆನೆ ಮಂತು ಅಂತೀರಿ ಐಕೆ ಮಾತ್ರ ಬೇತೆನೆ ಅವಧಿ ಇತ್ತನು ಆಯ್ದ ಬಕ್ಕ ಇತ್ತೆ ಕೆಲವು ವರ್ಷಡ್ತುನಾಗ 30 ನಿಮಿಷದ 20 ನಿಮಿಷದ ನೃತ್ಯ ಸ್ಪರ್ಧೆ ನೃತ್ಯ ಸಂಗಮ ಈ ಸರ್ತಿ ತುಯ್ಯ ಗುರುಪುರ ಬಂಟರ ಸಂಘದಗಳು ನೃತ್ಯ ಸಂಗಮ ಪನ್ಪುನಂಚಿನ ವಿಷಯದ ಮಿತ್ತು ಈ ಸ್ಪರ್ಧೆನ ಆಯೋಜನೆ ಮಂತಿತ್ತೇರು ಈ ಸ್ಪರ್ಧೆಡು ಗೆಂದು ನಾವು ಭಾರಿ ಮಲ್ಲ ವಿಶೇಷ ಐದರಲ್ಲಿ ಹೆಚ್ಚ ಪಾಲು ಪಡೆಪು ನಾವು ಭಯಂಕರ ವಿಶೇಷ ದಯಂದು ಬಂಡ ಈ ಭಾಗವಹಿಸುನೇರ್ದಾತ್ರ ಯಾನು ತೂಯಿಲೆಕ್ಕೊಡು ಬಂಟರ ಸಂಘಗ ಒಂಜಿ ಚೈತನ್ಯ ಶಕ್ತಿ ಅದು ತಿಕ್ಕೊಂಡು ಒಂಜಾತು ಜನಕ್ಕೂ ದಿನಾಲ ಸ್ಪರ್ಧೆಗೆ ಭಾಗವಹಿಸರೆ ಬೋಡಾದು ಪ್ರಾಕ್ಟೀಸ್ಗೆ ಬೋಡಾದು ಒಟ್ಟಾಪಿನಿ ಆ ಒಟ್ಟಾನಾಗ ಒಂಜಿ ಖುಷಿ ಆ ಖುಷಿತ ಅನುಭವಲು ಐದು ಬಕ್ಕ ಸ್ಪರ್ಧೆದ ಬಗ್ಗೆ ಚರ್ಚೆಲು ಇಂಚ ಆ ಸ್ಪರ್ಧೆ ಆಪಿನಡೆ ಮುಟ್ಟ ಒಂಜಿ ಐಕ್ಯತೆದ ಭಾವನೆ ಪುಂಡು ಅವು ಬಂಟರ ಸಂಘಗೂ ಅವು ವಿಶೇಷವಾದ ಯಾನಿತ ಉಳ್ಳಾಲ ವಲಯದ ಬಗ್ಗೆ ಪಾತೇರು ನಾಡ ವಲಯಗೊಂಜಿ ಚೈತನ್ಯ ಶಕ್ತಿಯಾದ ತಿಕ್ಕೊಂಡು ಐತ ಬಗ್ಗೆ ಅಡ್ಡಂತೇರೆ ಗೊತ್ತುಂಡು ರವೀಂದ್ರ ಮಾಸ್ಟ್ರೇ ಗೊತ್ತುಂಡು ಆರಾಪಗ ಅಧ್ಯಕ್ಷರಾದಿದ್ಯಣ್ಣ ಕಾರ್ಯದರ್ಶಿ ಅದು ಪದಾಧಿಕಾರಿ ಆದಿತ್ಯರು ಜಿತೇಂದ್ರ ಶೆಟ್ಟನ ಅವಧಿಡ್ಲ ಈ ಸ್ಪರ್ಧೆ ನಡತದನು ಒಂಜಾತು ಒಟ್ಟು ಸೇರು ನಾವು ಭಾರಿ ಮಲ್ಲ ವಿಷಯ ಅವು ದಿನಾಲ ಒಟ್ಟು ಸೇರಿದಾನಾಗ ತಿಕ್ಕುನಂಚಿನ ಒಂಜಿ ಆತ್ಮೀಯತೆ ಆ ಒಂಜಿ ಸಂಬಂಧಲು ಅವು ಸ್ಪರ್ಧೆ ಮುಗಿದ ಇವಕ್ಕ ಆ ತಂಡೊಡಿತಿನಕ್ಲಿಗೆ ಬೇಜಾರಾಪುಣು ಮುಗಿಡತ್ತ ಅಂದು ಬಹುಮಾನದ ವಿಷಯ ಮಲ್ಲ ಆಪುಜವಲು ಸ್ಪರ್ಧೆ ಮುಗಿಡತ್ತ ನನ್ನ ಎಲ್ಲರದು ಬಕ್ಕ ಒಟ್ಟು ಸೇರಿ ಇಜ್ಜತ ಆ ಭಾವನೆಯಲ್ಲಿ ಮಸ್ತ್ ಜನಟ ಉಪ್ಪುಡು ಇಂಚಿತಿನ ಒಂಜಾಪಿನ ಭಾವನೆಯಲ್ಲಿ ಬರ್ಪಿನಂಚಿನ ಸ್ಪರ್ಧೆಡು ಭಾಗವಹಿಸುವಂಚಿನ ಅವಕಾಶ ತಿಕ್ಕಿನಾಗ ಹೆಚ್ಚು ಕಡಿಮೆ ಉಳ್ಳಾಲ ವಲಯ ಬಂಟರ ಸಂಘ ಪ್ರತಿ ಕಡೆಟ್ಲ ಪ್ರತಿ ಸಂದರ್ಭಡ್ಲ ಭಾಗವಹಿಸದನು ಬಹುಮಾನದ ಆಶೆಗೆ ಹತ್ತುಂಡಲ್ಲ ಬಹುಮಾನ ಬರಡು ಒಂದು ಪನ್ಪುನಂಚಿನ ಒಂಜಿ ಗುರಿ ಉಪ್ಪುಡು ಆಂಡ ಭಾಗವಹಿಸೋಡು ಪನ್ಪುನಂಚಿನ ಒಂಜಿ ಉದ್ದೇಶ ಮಲ್ಲ ಅದು ಉಪ್ಪುಡು ಇಂಚಿತ್ತಿನ ಸಂದರ್ಭಡು ಖರ್ಚಿನ ಲೆಕ್ಕ ಬಾಡುಜರು ಅಧ್ಯಕ್ಷರನಕ್ಕೆಲ್ಲ ತರಕ್ಕೆ ಖರ್ಚಿದ ಹೊಣೆ ಬೂರ್ಡಲ್ಲ ಆ ತಂಡ ಇನ್ನು ಖರ್ಚಿನ ನಿಭಾಯಿಸುವಂತುಂಡು ಉದಾಹರಣೆಗೆ ಬೊಂಬೈ ಮುಟ್ಟ ಪೋಪಿನ ಅನುಭವಲು ಎಂಕ್ಲೆಗಿತ್ತನು ಮುಂಬೈಗೆ ಪೋನಾಗ 100 ಚಿಲ್ಲರೆ ಜನ ಪೋತ ನಮ್ಮ ತಂಡೋಡು ಭಾರಿ ಮಲ್ಲ ಸಂಖ್ಯೆದ ಜನ 110 ಜನ ಅಧ್ಯಕ್ಷರೇ ನೆನೆಪುಂಡು ಅವು ಪೋಪಿನ ಆ ಬರ್ಪಿನ ಆ 110 ಜನ ಒಟ್ಟಾದ ರೈಲ್ಡ್ ಪ್ರಯಾಣ ಮಾಡ್ಬೋದು ಅವು ಒಂಜಿ ಭಾರಿ ಖುಷಿ ಅವಳು ಭಾಗವಹಿಸುನಂಚಿನ ಪ್ರತ್ಯೇಕ ಒಂಜಿ ವಿಷಯ ಮುಂಬೈಡ್ಲ ಭಾಗವಹಿಸಿದ ಬಹುಮಾನ ತಿಕ್ಕದಿನ ಅಂದು ಉಂಡು ಇಂಚಿತ್ತಿನ ಒಂಜಿ ಒಟ್ಟು ಸೇರಿದು ಮನ್ಪುಣಂಚಿನ ಈ ಕಲೋತ್ಸವ ಅವಡು ನೃತ್ಯ ಸಂಗಮ ಅವಡು ಅವು ಪ್ರತಿಯೊರೇನೆಲ್ಲ ಮನಸ್ಸುಡು ಈ ಸರ್ತಿ ನಂಗೆ ಸೆಕೆಂಡ್ ತಿಕ್ಕೊಂಡು ಥರ್ಡ್ ತಿಕ್ಕೊಂಡು ಬರ್ಪಿ ಸರ್ತಿ ನಮ್ಮ ನೆರ್ದಲ ಎಡ್ಡೆ ಮನ್ಪೊಡು ನೆರ್ದಲ ಹೆಚ್ಚಿನ ವಿಷಯಲೇನು ಆಯ್ಕೆ ಮಂತದ್ದು ಪೊರ್ಲಾಪಿಲಕ ಮನ್ಪೊಡು ಪನ್ಪುನಂಚಿನ ಮನಸ್ಸುಡು ಒಂಜಿ ಗಟ್ಟಿ ಭಾವನೆ ಬರೋಡು ಅಧ್ಯಕ್ಷರನಕ್ಕೆಲ್ಲ ಮನಸ್ಸುಡ್ಲ ಪೊಡು ಎನ್ನ ಅವಧಿಡು ಒಂಜಿ ಬಹುಮಾನ ತಿಕ್ಕೋಡು ಇಂಚಿನ ಸ್ಪರ್ಧೆಲೆಡು ಪನ್ಪುನಂಚಿನ ಉಮೇದ ಅಧ್ಯಕ್ಷರನಕ್ಲಿಗೆ ಪದಾಧಿಕಾರನ ತಂಡೋಲಿಗೆ ಉಪ್ಪುಡು ಆ ಪದಾಧಿಕಾರಿಲು ತಂಡೋಲು ಪೂರ ನೆಕ್ಕಬಡೋದು ಪಾಡುನ ಶ್ರಮ ಅವು ಮಲ್ಲ ವಿಷಯದ ಶ್ರಮ ಅವು ಮಸ್ತ್ ಬಂಗದ ಶ್ರಮ ಭಾಗವಹಿಸಲು ಒಂಜಿ ಖುಷಿ ನೆತ್ತ ಪಿರೋಡು ಬೇಲೆ ಮನ್ಪುಡು ಒಂಜಿ ತಂಡ ಉಪ್ಪುಡು ಆ ತಂಡದ ಬಂಗ ಸ್ಪರ್ಧೆಡು ಭಾಗವಹಿಸಲಿಕ್ಕೆ ಮಾತೆರೆಗಳು ಗೊತ್ತಾಪುಚಿ ಕೆಲವು ಪ್ರಮುಖರಿಗೆ ಮಾತ್ರ ಗೊತ್ತಾಪುನಿ ಆ ಬಂಗನು ದೆತ್ತೊಂದು ನಮ್ಮ ತಂಡಗೂ ಉಮೇದು ಕೊರ್ಪುನಂಚಿನ ಒಂಜಿ ಪದಾಧಿಕಾರಿನ ಅಧ್ಯಕ್ಷರಾವಡು ಪದಾಧಿಕಾರಿನ ಶ್ರಮ ಆವಡು ಐಕ್ಯಲ ನಿಜವಾದ ನಮ್ಮ ಸುರುಕಾದ ಮಲ್ಲ ಅಭಿನಂದನೆ ಕೊರಡು ದಯಪಂಡ ಆತ ಬಂಗಬತ್ತದ ಕೂಡ ಇನ್ನು ಸಂಯೋಜನೆ ಮನ್ಪರೆ ಬೇತೆ ರೀತಿ ಯೋಜನೆ ಮನ್ಪರೆ ಐಕ್ಯಪಡೋದು ಈ ಸರ್ತಿ ಅವರು ರವೀಂದ್ರ ಮಾಸ್ಟ್ರನ ಒಂಜಿ ಅವಧಿಡ್ ಆತಂದು ಐಕ್ಯಪಡೋದು ಅರೆಗಿಲ ಅರ್ನ ತಂಡಗಳ ಅರ್ನ ತಂಡ ಪಂಡ ಅರ್ನ ಉಳ್ಳಾಲ ವಲಯ ಬಂಟರ ಸಂಘದ ಪದಾಧಿಕಾರಿನ ತಂಡಗಳ ಯಾನು ಸುರುಕಾದ ಮಲ್ಲ ಅಭಿನಂದನೆ ಸಂದಾವೆ ದಯಪಂಡ ಆ ಶ್ರಮನ ಕುಲ್ದೆ ತೊಂಡ್ವೇರು ವಲಯ ಬಂಟರ ಸಂಘ ಬಣ್ಣಗೈಟಿ ಯುವ ವಿಭಾಗ ಬರ್ಪುಡು ಸಾಂಸ್ಕೃತಿಕ ವಿಭಾಗ ಬರ್ಪುಡು ಮಹಿಳಾ ವಿಭಾಗ ಬರ್ಪುಡು ಮಾತೆಲ್ಲ ಬರ್ಪೇರು ಅಕಲು ದೆತ್ತೊಂಡು ನಂಚಿನ ಶ್ರಮಕ್ಕೆ ಅಕಲಿಗೆ ನಮ್ಮ ಅಭಿನಂದನೆ ಸಂದವಡು ಐಡ್ದು ಬಕ್ಕ ನೆಕ್ ಪ್ರಹಸನಗೈಕಿ ನಿರ್ದೇಶಕನಕಲು ಕತೆ ಈಜಿನ ನೃತ್ಯ ಸಂಭ್ರಮನಗೈಕಿ ನೃತ್ಯಗೂ ಕೊರಿಯೋಗ್ರಾಫರ್ನಕಲು ನೃತ್ಯದ ವಿಷಯ ಇಂದೇನು ನಾಡುವೇರು ಮಕ್ಕಳು ಈ ತಂಡೊಂದು ನಾಡಿನಾಗ ಐಕಲ ಅಂಚನೆ ಪ್ರತಿ ಸರ್ತಿಲ
ಅಕ್ಲೆಗೆ ಒಂಜಿ ಜವಾಬ್ದಾರಿನ ಕೊರನಾಗ ಅಕ್ಲೆಗಳ ಮಲ್ಲ ಶ್ರಮ ಒಪ್ಪುಂಡು ಒಂಜಿ ಮಲ್ಲ ಜವಾಬ್ದಾರಿ ಎಂಕ್ಲೆ ಕೊಡ್ತೇರು. ಈ ಸರ್ತಿ ಆ ಜವಾಬ್ದಾರಿನ ವಹಿಸೋನ್ನಕಲು ಸಂಜಿತ್ ಸಾಲಿಯನ್, ರಕ್ಷಿತ್ ಶೆಟ್ಟಿ ಬೊಕ್ಕ ಪಂಡೇರು ಭವಿತ್ ಎಂದು ಪಂಡದು ಅಂಚನೆ ಐಕೆ ಬೇತಕುಲು ಐಕೆ ಎಂದು ಕೊಡ್ತೇರು. ರಕ್ಷಿತ್ ಶೆಟ್ಟಿನ ಧರ್ಮಪತ್ನಿ ಶ್ವೇತಾಲ ಉಳ್ಳೇರು ಮಕ್ಕಳು ಪೂರ ಒಂಜಿ ಜವಾಬ್ದಾರಿಯಿಂದ ತೊಗೊಂಡೇರು. ಅಕಲ್ನ ತರೆಟ್ಲು ಆತೇ ಒಂದು ಒಪ್ಪುಂಡು ಒಂಜಿ ಮಲ್ಲ ಹೊಣೆಗಾರಿಕೆ ಎಂಕ್ಲೆ ಕೊಡ್ತೇರು. ಅಪಗಾಂಡ ನಂಕು ಕೊರನ ಹೊಣೆಗಾರಿಕೆಡು ನಮ್ಮ ತಂಡನು ಗೆಂದಾವಡು ಪನ್ಪುನ ಒಂಜಿ ಸರ್ವ ಪ್ರಯತ್ನಲು ಆಕಲು ಬರ್ಪೇರು. ಆ ಸರ್ವ ರೀತಿಯ ಶ್ರಮ ಬರ್ಪೇರು. ಆ ಶ್ರಮ ಗೆಂದಿನಾಗ ಖುಷಿ ಇಮ್ಮಡಿ ಆಪುಡು. ಒಂಜಿ ವೇಳೆ 2ನೇ 3ನೇ ಇಜಿನ 4ನೇ ಬಹುಮಾನ ಬತ್ತನಕ ಅಕ್ಲಿಗೆಲ್ಲ ಬೇಜಾರು ಆಪುಡು. ಆಂಡ ಬೇಜಾರು ಮನ್ಪುನ ವಿಷಯ ಇಜ್ಜಿ ಒಂಜತ್ತೊಂಜಿ ಬಹುಮಾನ ಅಂತೂ ಬೈದಂಡು ಇಜಿನ ನಮ್ಮ ಶ್ರಮಕ್ಕೆ ಸಾರ್ಥಕ ಆತಂಡು ಕರೆಸರ್ತಿದ್ದ ರವೀಂದ್ರ ಮಾಸ್ಟರ್ ಪಾತ್ರನ ಬಂಡೇರು. ಗುರುಪುರೋಡು ಪ್ರಥಮ ಬಹುಮಾನ ಬರ್ಪುನಂಚಿನ ನಿರೀಕ್ಷೆ ಇತ್ತಂಡು ಐನು ಮಸ್ತ್ ಜನ ಪಂಡೇರು. ಆಂಡ 3ನೇ ಬಹುಮಾನಗ ಬಜ್ಪೇಡು ಇಂಚಿತ್ತಿನ ಸ್ಪರ್ಧೆ ಅನಗ 3ನೇ ಬಹುಮಾನಗೂ ಸಮಾಧಾನ ಪಡೆವಡಾಂಡು ಪಂಡ್ರೆ ಅಪ್ಪಜಿ ದಯಂದು ಪಂಡ ಸ್ಪರ್ಧೆ ಅಂದು ಪಂಡಿ ಬೊಕ್ಕ ಅವಳೊಂಜಾತು ನಿಯಮಲು ಉಪ್ಪುಂಡು. ಆ ನಿಯಮದ ಇತಿಮಿತಿಟ್ಟು ತೀರ್ಪುಗಾರರು ತೀರ್ಪು ಕೊರನಾಗ ಇನ್ನು ಒಪ್ಪುಡಾಪುಡು. ಕೆಲವು ಸರ್ತಿ ಆ ನಿಯಮಲು ಇತಿಮಿತಿಲನ್ನು ಪೂರ ಮೀರ್ದಲ ಪೋಪಿನ ಉಂಡು. ಅವು ಎಂಕ್ಲಿಗೆ ಚಂದ್ರ ಸಡ್ಡಿ ಅಂತಾರೆ ಗಾವಡು ರವೀಂದ್ರ ಶೆಟ್ಟರ್ ಗಾವಡು ಎಂಗೆಲ್ಲ ಒಟ್ಟಿಗೆ ಎತ್ತಿನಕ್ಲಿಗೆ ಹೊರ ಅನುಭವ ಆತನ ಎಂಗಳೈತ ವಿಷಯಡು ಒಂಜಿ ಕಡೆ ಮಸ್ತ್ ಚರ್ಚೆಲ್ಲ ಮಂತದ. ಆಂಡ ಎಂಚಿನ ಆಡಲ್ಲ ಏತು ಚರ್ಚೆ ಮಂತ್ರಲ್ಲ ಒಂಜಿ ಸ್ಪರ್ಧೆ ತೀರ್ಪು ಆಯ್ಬೇಕ ಇನ್ನು ನಮ್ಮ ಒತ್ತು ನೋಡಾಪುಡು ಐಕೆ ಗೌರವ ಕೊರಡಾಪುಡು ನಮ್ಮ ತಪ್ಪುಲೇನು ನಮ್ಮ ತಿದ್ದೊಂಡಂಚಿನ ಪ್ರಯತ್ನ ಮನ್ಪಡಾಪುಡು. ಇಂಚಿತ್ತಿನ ಕೊರಿಯೋಗ್ರಾಫರ್ ನಕಲು ರಕ್ಷಿತ್ ಶೆಟ್ಟಿ ಬೊಕ್ಕ ಅರ್ನ ಧರ್ಮಪತ್ನಿ ಅಂಚನೆ ಸಂಜಿತ್ ಸಾಲಿಯನ್ ಭವಿತ್ ಮೊಕ್ಕಳಿಗೆಲ್ಲ ನಮ್ಮ ಮೊಕ್ಕಲನ ಶ್ರಮಕ್ಕೂ ಮೊಕ್ಕಲು ದಿನಾಲ ಬತ್ತದ ನಂಗೆ ಕೊರನ ತರಬೇತಿಗೆ ಅಕ್ಲಿಗೆಲ್ಲ ನಮ್ಮ ವಿಶೇಷವಾದ ಅಭಿನಂದನೆ ಸಂದ ಒಡಾಪುಡು. ಅಂಚಾದು ಅಕ್ಲನ ಶ್ರಮ ಸಾರ್ಥಕ ಆತಂಡು ರವೀಂದ್ರ ರೈ ಕಲ್ಲಿಮಾರನ ಅವಧಿಡು ಸುರುತ ಬಹುಮಾನವನ್ನು ಗೆಂದದನ್ನು ನಮ್ಮ ತಂಡ ಗೆಂದಾರ ಅಕ್ಲನ ಕೊಡುಗೆ ಮಲ್ಲ ಉಂಡು ಪಡೆದು ಅಕ್ಲಿಗೆಲ್ಲ ಅಭಿನಂದನೆ ಪಂಡೊಂದು ನಮ್ಮ ತಂಡದ ಕುಲು ತಂಡ ಅಂದ ಬಣ್ಣಗೆ ಈ ಸರ್ತಿ ಇರುವ ಜನಕ್ಕೆ ಸೀಮಿತ ಆದಿತ್ತನಿಗೆ ನಮ್ಮ ಇಂಡದು ಬೇತೆ ಮಲ್ಲ ತಂಡೋಲ್ಲೆಲ್ಲ ತೋತ. ಆಂಡ ಈ ತಂಡದ ಅಕ್ಲಿಗೆ ಆಯ್ಕೆ ಮಂತದ ಅಕ್ಲ ಮಿತ್ತಲ ಒಂಜಿ ಜವಾಬ್ದಾರಿ ಪುಂಡು. ಅಕ್ಕಳು ದಿನಾಲ ಪ್ರಾಕ್ಟೀಸ್ಗೆ ಬರೋಡು ಪೊರ್ತುಗೆ ಸರಿಯಾದ ಬರೋಡು. ಆ ಕಲ್ಪಾಯಿನಂಚಿನ ವಿಷಯನು ನೃತ್ಯ ನಿರ್ದೇಶಕರನಕಲು ಕೊರನಂಚಿನ ವಿಷಯನು ಸರಿಯಾದ ಗ್ರಾಹ್ಯ ಮನ್ಪೊಡು. ಐನು ಇಲ್ಲಡು ಬದಲ ಪ್ರಾಕ್ಟೀಸ್ ಮನ್ಪೊಡು. ಒರಿಯಾದ ಪ್ರಾಕ್ಟೀಸ್ ಮನ್ಪುನಿರ್ದು ಆ ತಂಡ ಆದ ಪ್ರಾಕ್ಟೀಸ್ ಮಂತಲ್ಲ ಅವು ಎಡ್ಡೆ ರೀತಿಯಲ್ಲಿ ಮುರಿದು ಬರ್ಪುಡು. ಅಂಚಾದು ಪ್ರತಿಯೊರಿಲ್ಲ ವೈಯಕ್ತಿಕವಾದ ಅಕ್ಕಳು ಭಾಗವಹಿಸಿನಲ್ಲ ಅಕ್ಲಿಗೊಂದು ಈ ತಂಡದ ಹೊಣೆಗಾರಿಕೆ ಉಪ್ಪುಂಡು ಜವಾಬ್ದಾರಿ ಉಪ್ಪುಂಡು. ನಮ್ಮ ಮಿತ್ತು ಭರವಸೆದಿದ್ದು ಉಳ್ಳಾಲ ವಲಯ ತಂಡದಕ್ಕಳು ನಮ್ಮನ್ನು ಆಯ್ಕೆ ಮಂತದೇರು. ಈ ಸ್ಪರ್ಧೆಡಾಂಡ್ಲ ನಮ್ಮ ಖಂಡಿತವಾದ ಗೆಂದೋಡು ಮನ್ಪುನಂಚಿನ ಸರ್ವ ರೀತಿಯ ಪ್ರಯತ್ನನ ಅಕುಲ್ಲ ಮನ್ಪುರು. ಅಂಚಾದು ಅಕಲ್ನ ಪ್ರಯತ್ನಗಳ ಅಕುಲು ಮಂತಿನಂಚಿನ ಶ್ರಮಕ್ಕಳ ಈ ಇರುವ ಜನತ ತಂಡ ತಂಡ ಮುರಾಣಿ ಗುರುಪುರೋಡು ಪ್ರಥಮ ಬಹುಮಾನವನ್ನು ಪಡೆದು ಪಾಲು ಪಡೆದು ನಂಗೆ ಬಹುಮಾನಕ್ಕಂತ ಕೊರ್ರೆ ಕಾರಣ ಯಾರ ಆ ತಂಡಗಳು ಯಾನು ಉಳ್ಳಾಲ ವಲಯ ಬಂಟರ ಸಂಘದ ಪರವಾದ ಸರ್ವ ಸಮಿತಿದ ಪರವಾದ ಅಭಿನಂದನೆಯನ್ನು ಸಂದ ಒಂದಿಲ್ಲ ಮಾತಾಡಿದ ಮಲ್ಲ ಒಂದು ವಿಷಯ ಇಂಚಿನ ಪಂಡ ಒಂಜಿ ನೃತ್ಯ ಸಂಗಮ ಮುಗಿದಾಯಿ ಕೂಡಲೇ ನಮ್ಮ ಅಡೆಗೆ ಮುಗಿಪುನತ್ತು ಇಂಚಿತ್ತಿನ ಸ್ಪರ್ಧೆಲು ದುಂಬಗಲ ಬರ್ಪುಡು. ಬೇತೆ ರೀತಿಯ ಸ್ಪರ್ಧೆಲು ಬರ್ಪುಡು. ಇಂಚಿತ್ತಿನ ಒಳ್ಳೆ ರೀತಿಯ ಸ್ಪರ್ಧೆಲು ಬರಡು ಐಕ್ ಭಾಗವಹಿಸರೆ ಉಳ್ಳಾಲ ವಲಯ ಬಂಟರ ಸಂಘ ಏಪಲ ತಯಾರಾದ ಪೊಡು. ಖಾಲಿ ಸ್ಪರ್ಧೆ ಬತ್ತನಂದು ಬಣ್ಣಗೆ ಮಾತ್ರ ಐಕ್ ತಯಾರಾಪುನತ್ತು. ಉಳ್ಳಾಲ ವಲಯ ಬಂಟರ ಸಂಘ ನಿರಂತರವಾದ ಕಾರ್ಯಚಟುವಟಿಕೆಯನ್ನು ಮಂತೊಂದು ಕ್ರಿಯಾಶೀಲವಾದ ಇತ್ತನು ನಾಡ ಸಂಘದ ಸದಸ್ಯರಿಗೆ ತನ್ನಿಂದ ತಾನೇ ಸಂಘದ ಮಿತ್ತು ಅಭಿಮಾನ ಬರ್ಪುಡು, ಪ್ರೀತಿ ಬರ್ಪುಡು. ನಮ್ಮನ್ನು ಮಾತ ಒಂಜಿ ರೀತಿಯಲ್ಲಿ ಒಟ್ಟು ಸೇರವನ ಕಾರಣ ಆಪುಂಡು ಪಂಡೊಂದು ಅಕ್ಲಿಗೆ ಮಲ್ಲ ರೀತಿಯ ಒಂಜಿ ಜವಾಬ್ದಾರಿ ತಿಕ್ಕೊಂಡು ಅಂಚಾದು ಉಳ್ಳಾಲ ವಲಯ ಬಂಟರ ಸಂಘ ಇತ್ತ ಗುರುಪುರಾಡು ಭಾಗವಹಿಸಿದ ಪ್ರಥಮ ಬಹುಮಾನವನ್ನು ಪಡೆತೇರು ಪಣ್ಣಗ ನಿಜವಾದ ವಿಜಯದ ಸಂಭ್ರಮ ನೃತ್ಯ ಸಂಗಮಡು ಒಂಜಿ ಪ್ರಥಮ ಬಹುಮಾನದ ವಿಜಯದ ಸಂಭ್ರಮದ ಆಚರಣೆ ಇಲ್ಲ ಅಕಲಿಗೆ ಅಭಿನಂದನಾ ಕಾರ್ಯಕ್ರಮ ನಡಪೆರಂಡು. ಆ ಅಭಿನಂದನಾ ಕಾರ್ಯಕ್ರಮ ಮಾತೆರ್ನಲ್ಲ ಶ್ರಮಟಾತನು ಉಳ್ಳಾಲ ವಲಯ ಬಂಟರ ಸಂಘದಕ್ಕೆಲ್ಲ ಅವು ಉಳ್ಳಾಲ ವಲಯ ಬಂಟರ ಸಂಘ ಯುವ ವಿಭಾಗ ಮಹಿಳಾ ವಿಭಾಗ ಸಾಂಸ್ಕೃತಿಕ ವಿಭಾಗ ಆ ಮಾತೆರ್ನಲ್ಲ ಶ್ರಮ ನೆಟ್ಟುಂಡು. ಒಂಜತ್ತೊಂಜಿ ರೀತಿಯ ಕೊಡುಗೆ ಉಪ್ಪು ಒಂಜತ್ತೊಂಜಿ ರೀತಿಯ ಸಲಹೆ ಸಹಕಾರಲು ಉಪ್ಪುಂಡು. ಈ ವಿಷಯಗಳನ್ನು ಒಟ್ಟಾದಿದೆ ತಂದು ಈ ವಿಜಯ ಅವು
ಶಾಶ್ವತ ಅದು ಉಪ್ಪುಲೇಕ ನನ್ನ ದುಂಬದ ಸ್ಪರ್ಧೆಗಳ ನಮ್ಮ ವಿಜಯದ ತಯಾರಿಡೆ ಉಪ್ಪುಗ ವಿಜಯದ ಗುರಿನುದಿ ಒಂದೇ ಅಭ್ಯಾಸ ಮನ್ಪುಗ ಅಂಚಿತ್ತಿನ ಜವಾಬ್ದಾರಿ ಮಾತೆರೆಗಳ ಉಪ್ಪಡು ಪಂಡೊಂದು ಇಂದಕ್ಕೆ ಬಾಡದು ಶ್ರಮ ವಹಿಸಿನ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ಮಾತ ವಿಭಾಗದಕ್ಲಿಗೆ ನೃತ್ಯ ನಿರ್ದೇಶಕರನಕ್ಲಿಗೆ ಅಂಚನೆ ನೃತ್ಯ ತಂಡದಕ್ಲಿಗೆ ಅಭಿನಂದನೆದ ಪಾತ್ರ ಪಂಡೊಂದು ಈ ಗೆಲುವು ಶಾಶ್ವತವಾದ ಪಡು ನಂಗೆ ಏಪ್ಪಲ ಇಂಚನೆ ಸಂಭ್ರಮದ ಗೆಲುವು ತಿಕ್ಕಡು ಪಂಡೊಂದು ಅವಕಾಶಗಾದ ವಂದಿಸ ಒಂದು ಮಾತೆರೆಗಳ ಎಡ್ಡಾವಡು ನಮಸ್ಕಾರ ಅಭಿನಂದನೆದ ಪಾತೆರಪಟ್ಟಣ ವಿದ್ಯಾಧರ ಶೆಟ್ಟರಿಗೆ ವಂದನೆ ಸಲ್ಲಿಸ ಬಂದು ಇದ್ದೆ ವಲಯದ ಮಾಜಿ ಅಧ್ಯಕ್ಷರೇ ಜಿತೇಂದ್ರ ಶೆಟ್ಟರ್ ರಡ್ ಶುಭಾರೈಕೆದ ರಡ್ ಪಾತೆರ ಮಲ್ಪಡೊಂದು ವಿನಂತಿ ಮಾಡಿ ಈಗ ಪಾತಿರ್ಜಿ ವಿದ್ಯಾಧರಣ್ಯ ಪಾತಿರಿಯರಿ ಇಂಕ್ಲೆ ಗೊತ್ತುಂಡು ಸುರುವಾಣಗ ಲೇಟ್ ಆತಂಡೆ ಒಕ್ಕ ಸಮಯ ಕಮ್ಮಿ ಹೆಚ್ಚಿಗೆ ಪಾತಿರ್ಜಿ ಯಾನೇ ಒಂಜಿ ರಡ್ಡು ಮೂಜಿ ವಿಚಾರಗಳು ನಿಕ್ಕೆಲ್ಲ ಗಮನ ಕಣಪೆ ಸಾಧಾರಣ 18 ವರ್ಷಗೂ ದುಂಬು ನಡ್ನ ಒಂಜಿ ದೈ ಮಲ್ಲಾದು ಪ್ರಸ್ತಾವನೆ ಆನಂದ್ ಶೆಟ್ಟರ್ ಪಂಡೇರು ಡಾಕ್ಟರ್ ಜಯಪಾಲ ಶೆಟ್ಟರ್ನ ಅವಧಿಡು ಒಂಜಿ ಕಾರ್ಯಕ್ರಮ ಕೊಡ್ತು ಪ್ರಾರಂಭ ಏನಂಚಿನ ನಮ್ಮ ಸಂಘ ವಿಶೇಷವಾದ ಚಂದ್ರಾಸನ ಅವಧಿಡು ಮಸ್ತ್ ಸಂಘಟನಾತ್ಮಕ ಕೆಲಸ ಆತಂಡು ಮಸ್ತ್ ಕಾರ್ಯಕ್ರಮ ಆತನು ನಾವು ಮಸ್ತ್ ಕಡೆ ತಂಡ ಕೊಡ್ತಾ ಆ ವೇಗುಣು ಆರದ್ದು ಬೊಕ್ಕದ ತಂಡ ಮಾತ ಕೊನುತ್ತುಂಡು ಐಟ್ ದಾಲ ನಾವು ಪಾತೆರಚ್ಚಿ ಯಾನೇ ನೆನಪನ್ಪುಣು ಈ ಸಂದರ್ಭಡು ನಮ್ಮ ರಘುವಣ್ಣನ್ ವರುಣ್ ಬಾರದ ರಘುವಣ್ಣನ ಯಾನ್ ನೆನಪಲ್ಪೆ ತಾಯಿ ಪಂಡ ಆರ್ನ ಒಂಜಿ ಆ ಒಂಜಿ ಬಿಲ್ಡಿಂಗ್ಡು ನಮ್ಮ ಪಾಡ್ನ ಸುಚ್ಚಿ ಪಾಡ್ನ ಫ್ಯಾನು ಪಾಡ್ನ ಟ್ಯೂಬ್ ತೆಕ್ಕನ್ನಾತ್ ಹೊರ್ತು ಕೂಡ ಕಾರ್ಯಕ್ರಮ ಆದ ಲಾಸ್ಟಿಗೆ ಒಂಜಿ ಅರ್ಧ ಗಂಟೆ ಕುಲ್ದು ಪೋಯಿನಂಚಿನ ದಾಲಾರಿ ದುಡ್ಡು ಕೊಡ್ತಿಜ ದಾಲ ಕೊಡ್ತಿಜ ಒಕ್ಕರ ಕರೆಂಟ್ ಬಿಲ್ಲಿಂದ ಬರ್ತೀನಿ ವಿಚಾರ ಮೋಸ್ಟ್ಲಿ ಐನ್ಲ ನಮ್ಮ ಕೊಡ್ತಿಜ ಯಾಪಂಡ ಅವು ಮಲ್ಲ ಕೊಡುಗೆ ಇನಿತ ಪ್ರಥಮ ಸ್ಥಾನ ದೆತ್ತೊನ್ನಕ್ಲು ಅಲ್ತದ ಪ್ರಾರಂಭ ಆಪುಂಡು ಪ್ರಥಮ ಸ್ಥಾನ ಓಳು ಪ್ರಾರಂಭ ಆತನ ಮಂಡ ಅಲ್ತ ಪ್ರಾರಂಭ ಆಪುಂಡು ದಯಪಂಡ ರವೀಂದ್ರ ಕಲ್ಲಿಮಾರು ಯಾರು ಎಲ್ಲಿ ಭಾಗ್ಯವಂತೆ ದಯಪಂಡ ಪ್ರಥಮ ಸ್ಥಾನದ ಪ್ರಯತ್ನ 18 ವರ್ಷ ತುಂಬು ಗಾಂಡಲ್ಲ ಪ್ರಥಮ ಸ್ಥಾನ ಬಂದಾಗ ನಮ್ಮ ಇಡೆ ಮುಟ್ಟಿಯ ಆರೆಗೆ ಈ ತಂಡಗು ವಿಶೇಷವಾದ ಯುವ ವಿಭಾಗ ಅಧ್ಯಕ್ಷೆ ರಿತೇಶ್ ಶೆಟ್ಟಿ ಮಸ್ತ್ ನೆಟ್ಟು ಕೆಲಸ ಮಾಡ್ತಾರೆ ಇಂಕೊಂದಿನ ಫೋನ್ ಬಂತೆ ಕೋಡೆ ಬಣ್ಣ 2 ಗಂಟೆ ಆಯ್ತು ನಂದು ನಿಖಿಲ್ 2 ಗಂಟೆ ಮುಟ್ಟ ಆ ಜವಾಬ್ದಾರಿ ವಹಿಸೋರು ಪಂಡದು ನಮ್ಮ ಜೋಕುಲ್ನ ಅಪ್ಪ ಅಮ್ಮೆ ಕಡಪುಡಿಯರು ಚಿತ್ರಕ್ಕ ಈ ಜನ ಕಡಪುಡ್ಜೇರಿ ಆ ಜವಾಬ್ದಾರಿ ನಂಕೊಂಡು ಬಂಟ್ರ ಸಂಘ ಪಂಡ ಬೊಳ್ಳೆ ಗೊತ್ತು ವಿವೇಕ್ ಶೆಟ್ರು ಪಂಡೇರಿ ಮುಂದೇನು ದೇವಸ್ಥಾನದ ಎನ್ನಿದು ಉಳೈ ಪೊಗ್ಗಲೆ ಪಂಡೇರಿ ದಯಪಂಡ ಆ ಶ್ರದ್ಧೆ ನಮ್ಮ ಮೂಲ ದಿವೋಡು ಆ ಶ್ರದ್ಧೆ ನಮ್ಮ ದಿಯಂಡ ನಂಗೆ ದೇವರನ್ನ ದಯ ತಿಕ್ಕೊಂಡು ನಮ್ಮ ಮೂಲ ಕೆಲಸ ಮಲ್ದ ಇದೇ ಎಂಕಲ ಇನಿ ಮಸ್ತ್ ಒತ್ತಡ ಎತ್ತನು ಚಂದ್ರಸಣ್ಣ ಈ ಪೊರ್ತರು ಬರ್ಪುಣಾರ ಎತ್ತು ಎಂಕಲ ಸತ್ಯ ಪನ್ಪುಣ ಬೇತೆ ಕೆಲಸ ಇತ್ತು ನಂಡ ಮಾರ ಈತೀತು ಕಾರ್ಯಕ್ರಮ ಅಂತದ್ದು ಈತೀತು ಕೋಪ ಟೆನ್ಷನ್ ಪ್ರೈಸೇ ತಿಕ್ಕಿದ್ದು ಚಂದ್ರಸಣ್ಣ ಲಾಸ್ಟಿಗೂ 3rd ತಿಕ್ಕನಾಗ ಕೋಪ 2nd ತಿಕ್ಕನ ಕೋಪ ತಾಪ ಈತು ಪೂರ ನಮ್ಮ ಬಂಗ ಬೇನೇನು ಅನುಭವಿಸಿದು ಈ ಜೋಕುಲು ಒಂಜಿ ಬುಲ್ತಿನ ಬುಲಿಪಟೆ ಇತ್ತಾವು ಸರಿ ಅತ್ತ ಈ ಜೋಕುಲು ಬುಲಿಪಟೆ ಇತ್ತಾವು ಒಂದು ಸಲ ರಿತೇಶ್ಗೆ ಸರಿ ರಡ್ಡು ನೆರಿಯೆ ಒಂಚೂರು ಸಮಾಧಾನ ಮಾರಾಯ ಒಂಚೂರು ಶಾಂತಿ ಇಡುಪ್ಪುಲೆ ಅವಳು ಜಡ್ಜ್ಮೆಂಟ್ಗೆ ಏರು ಕುಲ್ದಿರ್ತುಳೆ ಅಕ್ಕನ ಡಿಸಿಷನ್ ಫೈನಲ್ ನಮ್ಮಳ ಕಲೋತ್ಸವ ಮಲ್ತದ ಚಿತ್ರಕ್ಕ ಯಾಂಪಂಡೆ ಚಿತ್ರಕ್ಕ ನೇನು ಪೂರ ನಿಖಿಲ್ ತೂಲೆ ನಿಜ ಅವು ಎಂಕುಲೇರ್ಲ ಮುಟ್ಟು ಜಾನ್ ಅಕ್ಕಳು ಕೊರ್ನ ಜಡ್ಜಿ ನಕಲು ಕೊರ್ನ ಪ್ರಶಸ್ತಿ ನಮ್ಮ ಏರ್ಲ ಕೈಟ್ ಮುಟ್ಟಿದ್ದೀನಿ ಜಾ ಚಂದ್ರಸನ್ನ ಕೊಣದೆ ಓದಿದ್ದೀನಿ ಈ ಪಾತ್ರೆವಣಿ ನಾನು ಅಕ್ಕಳಲ್ಲ ಪಂಡೆ ಅವಳು ನಮ್ಮ ಮುಟ್ಟದಕ್ಕಲು ಮಸ್ತ್ ಅನಿತೀರಿ ನಾನು ಪಂಡೆ ಒವೇ ಕಾರಣೋಡು ಜಡ್ಜ್ಮೆಂಟ್ ಕೊರ್ನ ಜಡ್ಜಿನ ಜಡ್ಜ್ಮೆಂಟ್ ನಿಖಿಲ್ ಏರ್ಲ ಮುಟ್ಟೋಡ್ಚಿ ಮಾರಾಯ ಕೊಣದ ಮೆಲ್ಲ ಓದು ಅವಳು ಓದಿಡ್ರಲಿ ದಯಪಂಡ ಎಂಕ್ಲು ಬರ್ಪಣ ನಾನೂರಿ ಬರ್ಪಣ ಸೆಕೆಂಡರಿ ದಯಪಂಡ ಅಪವಾದ ಪಾಡ್ಯಾರ ಭಾರಿ ಸುಲಭ ಅಪವಾದ ಪಾಡನೆ ದಾದ ಮಂತೆ ಕೆಂಡಾಯ್ಕೆ ಉತ್ತರಜ್ಜಿ ಬಟ್ ಪಣ್ಣೊಲಿ ಇನ್ನೊಮ್ಮರ ಅಕ್ಕಳು ಕೈಪಾಡ್ದೇರಿಗೆ ಬೊಕ್ಕ ಲಾಸ್ಟ್ಗೆ 6 ಕುಳ್ಳುದು ಪಾತೇರ್ದೇರಿಗೆ ಚಿತ್ರಕ್ಕೆ ಕುಳ್ಳುದು ಅರ್ಧ ಗಂಟೆ ಮಾತುಕತೆ ಆತನಿಗೆ ಓ ಅಂದ ಮಾರ್ರೆ ಓ ಅಪ್ಪಗಾರ ತಿರ್ಗಾದೇರು ಅಕ್ಕಳು ಪಾತೇರ್ತೀನಿ ಬೆತ್ತೆ ದಯಪಣ ತಿಕ್ಕಂದನಾಗ ಆ ರೀತಿ ಗೊಂದಲ ಪುಣು ನಂಕ್ಲ ತಿಕ್ಕಂದ ಪುನಗ ನಿಶಾಂತ್ ಕೋಪ ವೈಜ ಬೇಜಾರಾತಜ ಬೊಕ್ಕ ಆ ಪುಣು ಸಹಜ ಅವು ಅಂಡ ಈ ಸಲದ ಮಾತ್ರ ನಿಖಿಲ್ನ ಭಾರಿ ಪೊರ್ಲುದ ಪ್ರಯತ್ನ ಬೆಸ್ಟ್ ಔಟ್ಕಮ್ ಎಂಕುಲು ಅಪ್ಪಗನೇ ನಿರ್ಧಾರ ಮಲ್ತಿದ್ದ ಖಂಡಿತವಾದ ನಂಕು ಎಡ್ಡೆ 1st 2nd ಖಂಡಿತ ಉಂಡು ಬೇತೆಕಲ್ಲ ಪಂಡೆರ ದಯಪಂಡ ಒಟ್ಟು ಪ್ರಯತ್ನ ಯಾನು ನೆಕ್ಕು ಅಭಿನಂದನೆ ಕೊರ್ಪುಣು ಅಫ್ಕೋರ್ಸ್ ನಮ್ಮ ಕಲಾವಿದರಿಗೆ ಆರ್ಟಿಸ್ಟ್ನಕ್ಲಿ ಕೊರೊಡೆ ಅಂಡ್ ಅವೇನು ಮೀರ್ದು ಈ ಪೊರ್ಲುದೊಂಜಿ ವ್ಯವಸ್ಥೆದ ಬ್ರಕೆಟ್ ಮಲ್ತಾರೆ ನಿಂಗೆ ಚಿತ್ರಕ್ಕ
ಅಕ್ಲು ನಿಕ್ಲಿಗೆ ಅಭಿನಂದನೆ ದಯಪಂಡ ಸತ್ಯ ಪಂಪ ಮಾರ ಎಂಕುಲು ಮಾಜಿ ಅಧ್ಯಕ್ಷ ನಕ್ಲು ಬರ್ಪ ಪಾತೆರೋ ಪೋಪ ಬೊಕ್ಕ ನಿಖಿಲ್ನಾಥ ಐಕಿ ಇನ್ನೋಳು ಆರೇಜ್ ಎಂಕುಲು ಆನಗ ಏತ್ಲ ಆತ ಆವಂದಿನ ಕ್ಲತ್ ಅಂಡ ದಯಪಂಡ ಎಂಕುಲು ಬೇತೆ ಒಂಜಾತ ಕೆಲಸ ಕಮಿಟ್ ಆತ ಅಂಚಾದ ಎಂಕ್ಲಿಗೆ ಆ ಸಮಯ ಕೊರ್ರೆ ಅಪ್ಪಜಿ ಎಂಕು ಭಾರಿ ಖುಷಿ ದಯಪಂಡ ಪ್ರಥಮ ಸ್ಥಾನ ಬರಿಯರೆ ನಮ್ಮ 18 ವರ್ಷ ಕಾಪಡಾಂಡು ಚಂದ್ರಸನ್ನಗಲ ಎತ್ಲ ಕೋಪ ಒಯ್ದಿನ ಟೆನ್ಷನ್ ಅಂಡ್ ದಾದ ಮಾರ ತಿಕ್ಕೊಡಿತೀನಿ ಎಂಕ್ಲೆಗ್ಲ ಬೇಜಾರು ಕೋಪ ಆತಂಡು ರವೀಂದ್ರ ಶೆಟ್ನ ಅವಧಿಡ್ಲಾತನ್ ಪಾಪ ಅಂಡ ಪ್ರಥಮ ತಿಕ್ಕೊಟ್ಟ ಪ್ರಶಸ್ತಿ ವಿಜೇತ ಶಿಕ್ಷಕನೇ ಬರಡಾಂಡು ಅಂಚಾದು ನಂಗೆ ಹೆಮ್ಮೆ ಗೌರವ ನೆತ್ತ ಪೂರಾ ಕ್ರೆಡಿಟ್ಲ నేను ಆಯೋಜನೆ ಮಂತ್ರ ನಮ್ಮ ಜವಣೇರ ಟೀಮುಗಳ ಕಲಾವಿದರಿಗೆಲ್ಲ ತಿಕ್ಕೊಂಡು ಖಂಡಿತವಾದ ಇಡೀ ಒಂಜಿ ಈ ಬಂಟ್ರ ಸಂಘದ ವ್ಯಾಪ್ತಿಡೊಂಜಿ ಗೌರವ ಆಪುನು ಹಗ್ಗ ಜಗ್ಗಾಟ ಟೀಮು ಬಾಂಬೆ ಕೊನೆಯ ಚಂದ ಸಣ್ಣ ಎಡ್ಡೆ ಮಲ್ತ 5 ಬೊಕ್ಕಲ ಎಡೆಡ್ಡೆ ಮ್ಯಾಚಿಗೆ ಒಪ್ಪುದ ಉಳ್ಳಾಳದ ಹಗ್ಗ ಜಗ್ಗಾಟ ಟೀಮ್ ಉಂಡು ಬೊಕ್ಕ ಎನ್ನಾವದಿಡು ಮಹಿಳೆಯರನ ಟೀಮು ಭಾರಿ ಪೊರ್ಲಿಗೆ ಒಪ್ಪುದೇರು ಭಾರಿ ಪ್ರಶಸ್ತಿ ಕಣದೇರಿ ಬಾಕಿದ ಸಂಘದಕ್ಲೆ ಗೌರವ ವಿಶೇಷವಾದ ಒಡೆ ಅಂದಪ್ಪ ಬೊಂಬೈ ಕಬಡ್ಡಿ ಟೀಮ್లో పోతుంది ಯಾನು ಹಗ್ಗ ಜಗ್ಗಾಟ ಮಾತ್ರ ಪಂಡೆ ಕ್ಷಮೆಪ್ಪಾಡು ಕಬಡ್ಡಿಲ పోతుంది ನಮ್ಮ ಜೋಕುಲು ನಮ್ಮ ಗಣೇಶೋತ್ಸವಡು ಅಥ್ಲೆಟಿಕ್ಸ್ ಭಾಗವಹಿಸಿದ ಪ್ರಶಸ್ತಿ ಕಣದೇರಿ ಯಾನ್ ದಾದ ಪಂಪೆ ಪಂಡ నేను ಜನಕ್ಕಲು ಏತ್ ಗೌರವ ಕೊರ್ಪೇರು ಪಂಡ ಇತ್ತೆ ನಮ್ಮ ಮುರಣಿ ಸ್ಕೌಟ್ಸ್ ಹಾಲ್ಡ್ ಕಾರ್ಯಕ್ರಮ ಅಂಡೆ ಆ್ಯಕ್ಚುಲಿ ಎನ್ನ ಫ್ಯಾಮಿಲಿದ ಇಲ್ಲ ಅವಳೆ ಈತ್ ಏನನು ಡಿಫ್ರೆಂಟ್ ಆಗಿ ತೂಪೇರು ಚಾ ನಿಖಲ್ ಹೆಂಚಿನ ಟೀಮ್ ಮಾರ ಆ ಗೌರವ ನಂಗೆ ಕೊರ್ಪೇರು ನಂಗೆ ಖುಷಿ ದಾಯ ಪಂಡ ಖುಷಿ ತಿಕ್ಕ್ಯಾರೆ ಯಾನ್ ಪಂಡೆ ಈತ ದೂರ ಪ್ರಧಾನ ಕಾರ್ಯದರ್ಶಿ ಭಾರಿ ಪೊರ್ಲುದು ಪಟ್ಟಿ ಓದಿರಿ ಹೆಂಗೆ ಸತ್ಯ ನಾನು ಗಮನಿಸಿ ಏನು ಏರು ಮಾತ ಡೈರೆಕ್ಷನ್ಗೆ ಬೈದೇರಿ ಮಳಾರೆ ಪುಷ್ಪರಾಜ್ ಅನ್ನೋದು ಬತ್ತನ ದಿನೇಶ್ ರೈದು ಬತ್ತನ ದಿನೇಶ್ ಹತ್ತವ್ರದ್ದು ಬತ್ತನ ಒಂಜಿ ಅವಧಿದ ವಿದ್ಯಾಧರನ್ನೆಲ್ಲ ಜವಾಬ್ದಾರಿ ತೊಂದಿರಿ ಮಾತೆಲ್ಲ ಜೊತೆಕ್ಕೆ ಕಟ್ಟ ಕಡೆಗೆ ಈ ಕೊರಿಯೋಗ್ರಾಫರ್ ನಕ್ಲೆಗಳ ಮಲ್ಲ ಅಭಿನಂದನೆ ದಯಪಂಡ ಆ ಭಾಗ್ಯದ ಪಾಲು ನಿಖಿಲೆಗೆಲ್ಲ ತಿಕ್ಕೊಂಡು ದಯಪಂಡ ನಿಖಿಲ್ನಾವದಿಡ ಆಂಡು ಪಂಪುಣ ನಿಖಿಲೆಗೆಲ್ಲ ಗೌರವ ಎಂಕ್ಲೆಗೆಲ್ಲ ಖುಷಿ ಅಂಚಾದು ಬಂಟ್ರ ಸಂಘ ನನ ದುಮ್ಮುಗು ಮಳಮಲ್ಲ ಜವಾಬ್ದಾರಿಗೆ ನಮ್ಮ ಅಣಿಯಾತ ಅಂದ ನೆತ್ತ ಅರ್ಥ ನಮ್ಮ ಬಂಟ್ರ ಭವನ ನಿರ್ಮಾಣದ ಆದ ಬಂಡ ನಂಗೆ ವರ್ಷೋಡಿತಿ ಇನ್ಕಮ್ ಬೋರ್ಡ್ ಒಂದು ಇನ್ನಿಕ್ಕೆ ಸಾಲ ಸಂದದು ಇನ್ಕಮ್ದ ಲೆವೆಲ್ಗೆಲ್ಲ ನಾವು ಬೈದ ಅಂಚದು ನನದ ನಮ್ಮ ಯೋಚನೆ ಚಿಂತನೆ ಎಡೆಡ್ಡೆ ರೀತಿ ಉಪ್ಪೋಡು ಭಾಗವಹಿಸಿನ ಮಾತ ಕಲಾವಿದರಿಗೆಲ್ಲ ಎನ್ನ ಮನಪೂರ್ವಕ ಮಾಜಿ ಅಧ್ಯಕ್ಷನ ನೆಲೆಟ್ಟು ಎನ್ನ ನಿಖಲೆ ಮಲ್ಲ ಧನ್ಯವಾದ ವಿಶೇಷವಾದ ಈ ತಂಡ ಅದು ನಿಖಲು ಸಹಕಾರ ಮಲ್ದಾರತ್ತ ನಿಖಲ್ನ ತಂಡಗಳು ಎನ್ನ ಮಲ್ಲ ಅಭಿನಂದನೆ ಕೊರ್ದು ನಮ್ಮ ಒಂದು ನನ್ನ ನಿಂತ ನೀರಾಗುವುದು ಬೇಡ ಒಂದು ಹರಿಯುವ ನೀರಾಗಲಿ ನಮ್ಮ ನಿರಂತರ ನಮ್ಮ ಮಾತೆಲ್ಲ ಒಂಜಾತು ಜನಕ್ಕೆ ಸೇರೊಂದು ನನ್ನ ದುಂಬುದ ಕಾರ್ಯಕ್ರಮಗಳು ನಮ್ಮ ಸಜ್ಜಾಕ ಮಸ್ತ್ ಕಾರ್ಯಕ್ರಮಗಳು ದುಡ್ಡು ಕೊಡ್ತೆ ಎಂಕುಲು ಈ ಸಲ ಚಂದ್ರಸನ್ನೆ ಕೊಡ್ತಾರ ಇಜ್ಜತ ಏರ್ಲ ಕೇಂದ್ರ ಜೇರು ದುಡ್ಡು ಈ ಸಲ ದುಡ್ಡು ಕೇಂದ್ರ ಜೇರು ಏರ್ಲ ಈ ಎಂಕುಲು ಮಾಜಿ ಅಧ್ಯಕ್ಷಗಳು ಮಾತ ಕೊರ್ಪ ಮಾರ್ರೆ ಚಂದ್ರಸನ್ನೆ ಯಾನು ರವೀಂದ್ರ ಶೆಟ್ಟಿ ಸುರೂಟು ಕೊರ್ಪ ಎಂಕುಲು ಸುರೂಟು ಕೊರ್ಪ ನಿಖಿಲ ಆಕಲು ಫಂಡ್ ಜೇಡ ರವೀಂದ್ರ ಶೆಟ್ಟಿ ಫಂಡ್ ಜೇಡರ ರವೀಂದ್ರ ರೈಕಾಲಿ ಅಧ್ಯಕ್ಷರು ಫಂಡ್ ಜೇಡ ಎಂಕು ಪಂಪುನು ಮಾತ ಕಾರ್ಯಕ್ರಮಕ್ಕೆ ಏನು ನೆಕ್ಲ ವಿಶೇಷವಾದ ಎಂಕುಲು 3 ಜನ ಸುರೂಟು ದುಡ್ಡು ಕೊಡ್ತಾ ಪಾಪ ಜಯರಾಮ್ ಶಾಂತಿ ಎಲ್ಲ ಕೊಡ್ತೀರಿ ಮಾರ ಡಾಕ್ಟ್ರೆಲ್ಲ ಕೊಡ್ತೀರಿ ಅಂದ್ರೆ ಯಾನ್ ಪಂಪುಣಿ ಮಾತೆಕ್ಲ ನಮ್ಮ ಸಹಕಾರ ಕೊಡ್ತಾ ಈ ಸಲ ದುಡ್ಡು ಉಂಡತ್ತೆ ಅತತ್ ಸಾರಿ ಮಸ್ತ್ ಜನ ಕೊಡ್ತಾರೆ ನಾನು ಮಾಜಿ ಅಧ್ಯಕ್ಷನಕ್ಲೇನು ಮಾತ್ರ ಬಂಡೆ ಸರಿ ಅತ್ತ ಬೊಕ್ಕ ನನ್ನ ದುಂಬುಗಳ ಈ ಜವಾಬ್ದಾರಿ ನಮ್ಮ ಪುಗೆಳ್ದಿ ಒಂದು ಪೋಡು ನನ್ನ ದುಂಬುಳ ನಮ್ಮ ಒಂಜಾತ ಕಾರ್ಯಕ್ರಮಗಳಿಗೆ ಸಿದ್ಧ ಆವುಡು ಪಣ್ಣ ಪಾತ್ರದ ಒಟ್ಟಿಗೆ ಉಳ್ಳಾಳ ವಲಯ ಬಂಟ ಸಂಘದ ಗೌರವನು ಮಿತ್ತು ಕಣಪನೆಟ್ಟು ಮಾತೆರ್ನೆಲ್ಲ ಕೊಡುಗೆ ಉಪ್ಪಡು ಪಣ್ಣ ಪಾತ್ರೆದೊಟ್ಟಿಗೆ ನಿಖಿಲಿಗೆ ಮಾತ್ರೆಲ್ಲ ಅಭಿನಂದನೆ ಕೊಡ್ತೀವಿ ಅನ್ನ ರೆಡ್ಡು ಪಾತ್ರೆ ಅಂತವೆ ಧನ್ಯವಾದ ಜಿತೇಂದ್ರ ಶೆಟ್ಟರಿಗೆ ವಂದನೆ ಸಲ್ಲಿಸ ಬಂದು ಅವ್ರ ಪಣ್ಣಲೆಕ್ಕ ಸ್ಕ್ಯಾನರ್ ಅಲ್ಪ ಎದುರುಡು ಉಂಡು ಕೊರ್ಪುಣಕ್ಲೆಡ ಮಾತೆರಡಲ್ಲ ಐತೆ ದೆತೊನೆರು ಉಂಡು ಇತ್ತೆ ನಮ್ಮ ನೃತ್ಯ ಸಂಭ್ರಮ ಸ್ಪರ್ಧೆದ ತರಬೇತುದಾರರು ಯಶಸ್ವಿ ತರಬೇತುದಾರರು ಸಂಜೀಶ್ ಸಾಲ್ಯಾನ್ ಬೇರೆನ ವೇದಿಕೆಗೆ ಮಾತೆರಲವರ ತಾಟಿದ ಹೊರಟು ಎದುಕೊಂಡೊಂದು ವಿನಂತಿ ಮಲ್ತೋಣ ಕೊರಿಯೋಗ್ರಾಫರ್ ನಮ್ಮ ರಕ್ಷಿತ್ ಶೆಟ್ರ್ ಬೊಕ್ಕ ಶ್ರೀಮತಿ ಶ್ವೇತಾ ಶೆಟ್ರ್ 2 ಜನಲ್ಲ IT ಉದ್ಯೋಗಿಲು ಬಯ್ಯ ಮಟ್ಟ ಬೇಲ ಮಲ್ತದು ಬಯ್ಯಾಗ ಮೂಲ ಬತ್ತದ ನಂಗೆ ತರಬೇತಿ ಕೊರದು ಮಡದನಿ ಕಾಂಡೆಗೆ ನಿದ್ರೆ ಕಜೇರದು ಅಗಲ ಉದ್ಯೋಗ ಬೋಡು ಇತ್ತೆ ರಕ್ಷಿತ್ ಶೆಟ್ರ್ 2 ಪಾತೆರ ಈರ್ನ ಸ್ಪರ್ಧೆದ ಬಗ್ಗೆ ಮೊರಣಿ ನಮ್ಮ ವಲಯ ಮಟ್ಟದ ಸ್ಪರ್ಧೆದ ತೀರ್ಪುಗಾರರಾದಲ್ಲ ಪಾಲ್ದೆತೊನ್ನ ರಕ್ಷಿತ್ ಶೆಟ್ರ್ ಆರಿದ್ದು 2 ಪಾತೆರ ನಮಸ್ಕಾರ ಪೂರೇಗ್ಲ ಪಾತೆರ್ನು ಜಾಸ್ತಿ ಪಾತೆರ್ ಜೇನು ಮಾತ್ರ ಪೂರೇಗ್ಲ ಕಂಗ್ರಾಟ್ಸ್ ಪೂರ ಸ್ಟೂಡೆಂಟ್ ಮಸ್ತ್ ಬಂಗ ಬೈದಾರೆ 2 weeks ಇಂಚ ಪ್ರಾಕ್ಟೀಸ್ ನೈಟ್ ಇಲ್ಲಕ್ಕೆ ಪೋನಾಗ ಮತ್ತೆ ಲೇಟ್ ಆತಂಡು ಪೂರೇಗ್ಲ ಇರೋರ ಕಂಗ್ರಾಟ್ಸ್ ಪಾತೆರ್ನೆ ಕಮ್ಮಿ ಆ ನೃತ್ಯ ತರಬೇತಿ ಕೊರ್ಪಣೆ ಜಾಸ್ತಿ ನಿರ್ದೇಶನ ಜಾಸ್ತಿ ಇತ್ತೆ ನಮ್ಮ ಪ್ರಧಾನ
ನೃತ್ಯ ನಿರ್ದೇಶಕರು ಸಂದೇಶ್ ಶಾಲ್ಯಾನ್ ನಮ್ಮನ್ನು ಉದ್ದೇಶದ ರಡ್ಡ ಪಾತ್ರ ಒಂದು ವಿನಂತಿ ಮಲ್ಲಿ ಮಾತರೆಗ್ಲ ನಮಸ್ತೆ ವಂಡೆ ನಮಸ್ತೆ ಫಸ್ಟ್ ಆಫ್ ಆಲ್ ನಮ್ಮೊಂದು ಉಳ್ಳಾಲ ಬಂಟರ ಸಂಘದ ಮಾತರೆಗ್ಲ ಕಂಗ್ರಾಟ್ಸ್ ಪನ್ನೊಂದುಲ್ಲೆ ದಯಗಂದು ಕೇಂಡ ಮಸ್ತ್ ವರ್ಷದ ಕನಸು ನಮ್ಮೊಂಜಿ ಉಳ್ಳಾಲ ಬಂಟರ ಸಂಘ ಒಂಜಿ ಫಸ್ಟ್ ಪ್ರೈಸ್ ಹಾಕೊಡು ಪನ್ಪಿನ ಮಾತೆರ್ನ ಒಂಜಿ ಕನ ಇತ್ತುಂಡು ಅಂಡ್ ಆ ಕನ ಈ ವರ್ಷ ನೆರವೇರಿನಿಂದ ಎಂಕಲ್ಲ ಎನ್ನುವ ಮಸ್ತ್ ಖುಷಿ ಆಪುಂಡು ಮಾತೆರ್ಲ ಖುಷಿ ಇಟ್ಟೆ ಉಳ್ಳಾರು ದಯಗಂದು ಕೇಂಡ ಒಂಜಿ ಕಾಂಪಿಟೇಷನ್ಗೆ ನಮ್ಮ ಪೋಂಡ ನಮ್ಮ ಎಕ್ಸ್ಪೆಕ್ಟೇಷನ್ ದೀದು ಪೋಪ ಪ್ರಾಕ್ಟೀಸ್ಲ ಅಂಚೆನೆ ಮನ್ಪುವ ಇನ್ನಿತ ದಿನ ಒಂಜಿ ವಿಷಯ ಅಂತೂ ಯಾನ್ ಪನೋಡೆ ಸ್ಟಾರ್ಟಿಂಗ್ದ ದಿನ ಎಂಕಲು ಬನ್ನಾಗ ಟೀಮ್ ಮನ್ಪರ ಏತು ಬಂಗ ಇತ್ತನೆಂದು ಕೇಂಡ ಮಸ್ತ್ ಬಂಗ ಆತುಂಡು ಈ ನಮ್ಮ ಟೀಮ್ ಈತು ಸ್ಟ್ರಾಂಗ್ ಆಯರ ಕಾರಣದಾದ ಅಂದಕೇಂಡ ನಮ್ಮ ವಲಯ ಮಟ್ಟಡು ನಮ್ಮ ಒಂಜಿ ಕಾಂಪಿಟೇಷನ್ ಮಂತ ಆ ವಲಯ ಮಟ್ಟಡು ಇತ್ತಿನ ಜೋಕ್ಲೇನ್ ಪೂರ ಪೆಜ್ಜಿದು ಏತು ಬಂಗ ಬತ್ತದ ಟೀಮ್ ಮಲ್ದೇರಿಂದ ನಮ್ಮ ಯೂತ್ಸ್ನಗಳಿಗೆ ಪೂರರೆಗ್ಲ ಗೊತ್ತುಂಡು ನಮ್ಮ ಟೀಮೇ ಉಂಡು ಯೂತ್ಸ್ನಗನ ರಿತೇಶ್ ಅನ್ನ ಅವಡು ಮಾತೇರ್ಲ ನಿಶಾಂತ್ ಅಣ್ಣನಗಳು ಪೂರ ಒಲ್ಲೇರು ಅಕ್ಕ ನಮ್ಮ ಟೀಮ್ 2 ಜನ ಅಂದತ್ತು ಇಡೀ ಟೀಮ್ ಮಸ್ತ್ ಕಷ್ಟ ಬಂಗ ಬೈದೇರು ಟೀಮ್ ಮನ್ಪರೆ ಆತ್ಮಲ್ಲ ಟ್ರೋಫಿ ನಮ್ಮ ಎದುರು ಉಂಡು ದಾಯಗಿಂದು ಕೇಂಡ ಸತ್ಯ ಒಂದು ವಿಷಯ ಪಡೋದು ನಾಣ ನಮ್ಮ ಮಾತ ಜೋಕುಲ್ಲ ಅಕಲ್ಲ ಬೆಗರ್ನ ನೆತ್ತೇರ್ಲೆಕ್ಕ ಮುಲ್ಪ ಹರಿಪಾದೇರು ಸತ್ಯ ಅಲ್ಲವನ್ ಪೇರೆಂಟ್ಸ್ ನಕಲ್ ನಿಕಲ್ ತೂತಾರ ಇಜ್ಜ ಅಂತ ಗೊತ್ತುಜ್ಜಿ 100% ಪನ್ಪೆ ಜೋಕುಲ ಅಂತೂ ಅಕಲ್ಲ ಬೆಗರ್ ನೆತ್ತೇರು ಹರಿಪಾದಿಲೆಕ್ಕ ಮುಲ್ಪ ಹರಿಪಾದಿ ನೆಟ್ಟು ಇನ್ನಿತ ದಿನ ನಮ್ಮೊಂಜಿ ಬಂಟರ ಸಂಘದ ವೆರೈಟಿ ನಮ್ಮ ಆ ಪ್ರೈಸನ್ನು ಪತ್ತೊಂದು ಬೈದ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲಿಗೆ ರಕ್ಷಿತ್ಗೆ ಎಂಕ್ಲ ಒಂದು ಅಪಾರ್ಚುನಿಟಿ ಕೊರ್ನೆಟ್ಟು ಥ್ಯಾಂಕ್ಸ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ ಮಾತೆರೆಗ್ಲು ಮತ್ತೆ ನಮ್ಮ ಒಂಜಿ ಸಹ ನೃತ್ಯ ನಿರ್ದೇಶಕರು ಭವಿಷ್ಯ ಶೆಟ್ಟಿ ನಮ್ಮನೆ ಜವಣಿ ಆರೆ ವೇದಿಕೆ ಬರೋಡು ವಿನಂತಿ ಮಲ್ತೊಣ್ವೆ ಕಾವೂರು ಬಂಟ್ ಸಂಘದ ಪದಾಧಿಕಾರಿಲ ಅಂದಾರು ಬರ್ಪಣ ಫೆಬ್ರವರಿ ಕಾವೂರು ಬಂಟರ ಸಂಘ ಉದ್ಘಾಟನಾಪನ ಪೊರ್ತುಡು ಮಲ್ಲ ಮತ್ತದ ಅವಳು ಕಲೋತ್ಸವ ಉಂಡು 2 ಲಕ್ಷ ಪ್ರೈಸ್ದ ಇತ್ತೆ ನಮ್ಮ 4 ಜನ ಕೊರಿಯೋಗ್ರಾಫರ್ಗಳ ಒಂಜಿ ಗೌರವಾಭಿನಂದನೆ ಮಲ್ಪಣಂಚನ ಪೊರ್ತು ವೇದಿಕೆ ಇತ್ತಿನ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರ ಸೇರಿದ್ದು ಸಂದೇಶ್ ಶಾಲ್ಯಾನ್ ರಕ್ಷಿತ್ ಶೆಟ್ಟಿ ಶ್ರೀಮತಿ ಶ್ವೇತಾ ಶೆಟ್ಟಿ ಅಂಚನೆ ಭವಿಷ್ಯ ಶೆಟ್ಟರಿಗೆ ಶಾಲೆ ಸ್ಮರಣಿಕೆ ಅಂಚನೆ ಪೂ ಕೊರ್ದು ಗೌರವಿಸೋಡು ಪಂಡದು ವಿನಂತಿ ಮಲ್ತೊಣ್ವೆ ರಕ್ಷಿತ್ ಶೆಟ್ಟಿ ದಂಪತಿಲು ಅಂಜನೆ ಭವಿಷ್ಯ ಶೆಟ್ಟಿ ಮೇರೆಗೆ ವಲಯದ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರನ್ನ ಅಂಚನ ಚಂದ್ರ ಶೆಟ್ಟಿ ಅಂತೇರು ಅಂಜನೆ ಜಿತೇಂದ್ರ ಶೆಟ್ರು ಶಾಲು ಪಾಡ್ದು ಪೂ ಕೊರ್ದು ಅಂಜನೆ ಸ್ಮರಣಿಕೆ ಕೊರ್ದು ಅಕ್ಲಿಗೆ ಅಭಿನಂದನೆ ಮಲ್ಪಡೊಂದು ವಿನಂತಿ ಮಲ್ತೊಣುವ ಏರಾಯರಂಚಿನ ಮಾತ ನೃತ್ಯ ನಿರ್ದೇಶಕರಿಗೆ ಬಂಟರ ಸಂಘ ಉಲ್ಲಾಲ ವಲಯದ ವತಿರ್ದು ಅನಂತ ಅಭಿನಂದನೆಗಳು. ಇತ್ತೆ ವಿಶೇಷವಾದ ಕಲಾವಿದರಿಗೆ ಅಭಿನಂದನೆ ಮಲ್ಪನಂಚನ ಹೊರತು ನಮ್ಮೊಟ್ಟಿಗೆ 4 ಜನ ಪಕ್ಕದ ಇರಾ ಬಂಟರ ಸಂಘ ವ್ಯಾಪ್ತಿದ ಕಲಾವಿದರೆಲ್ಲ ಉಳ್ಳೇರು ಯಾನ ಮಾತೆರೆಲ್ಲ ಪುದರ್ಲೆತ್ತನಲೆ ಗಣೆ ಅಗಲು ಬತ್ತದ ಶಾಲೆ ಸ್ಮರಣಿಕೆ ಬೊಕ್ಕ ಪುಷ್ಪದ ಗೌರವವನ್ನು ಸ್ವೀಕಾರ ಮಲ್ತದೆ ಮುಲ್ಪನೆ ಬರಿಟ್ ಉಂತೋಡು ಬೊಕ್ಕ ಒಂಜಿ ಗುಂಪು ಪಟ ದೆಪ್ಪೆರುಂಡು ನಮ್ಮ ನೃತ್ಯ ನಿರ್ದೇಶಕರನ್ನೊಟ್ಟಿಗೆ ಶುರುವಾದ ಪ್ರಾಪ್ತಿ ಎಲ್ ಶೆಟ್ಟಿ ವೇದಿಕೆ ಬತ್ತದ ಗೌರವನ ಸ್ವೀಕಾರ ಮಲ್ಪಡು ಅಂಜನೆ ಅಭಿಕ್ಷಾ ಶೆಟ್ಟಿ, ಅನನ್ಯ ಬಿ ಶೆಟ್ಟಿ, ನಿಶ್ಮಿತಾ ರೈ,
ಅಶ್ಮಿಕಾ ರೈ, ಧನ್ಯಶ್ರೀ ಶೆಟ್ಟಿ, ಯಶಿಕಾ ಭಂಡಾರಿ, ಶ್ರಾವ್ಯ ರೈ, ಕೀರ್ತಿರಾಜ್ ಶೆಟ್ಟಿ, ಮನ್ವೀರ್ ಶೆಟ್ಟಿ, ಉತ್ತಮ್ ಶೆಟ್ಟಿ, ಪ್ರಸಿದ್ಧ ಶೆಟ್ಟಿ, ಪ್ರಥಮ್ ಶೆಟ್ಟಿ, ಚಿನ್ಮಯ್ ಶೆಟ್ಟಿ, ಖುಷಿ ಸಿ ಶೆಟ್ಟಿ, ಹರಿಚರಣ್ ಶೆಟ್ಟಿ, ತನಿಷಾ ಯಶ್ ಶೆಟ್ಟಿ, ಅಂಜನೆ ಸಂಜನಾ ಯಶ್ ಶೆಟ್ಟಿ, ನಿರೀಕ್ಷಾ ಬೇತಿರ್ಲ ನಿರೀಕ್ಷಾ ಬೊಕ್ಕ ವೈಷ್ಣವಿ ಶೆಟ್ಟಿ ಅಗಲ್ಲ. ಸುಮಾರು 14 ಪೊಣ್ಣು ಜೋಕುಲ್ಲ 4 ಜನ ಜವಣಿಯರ್ಲ ಮೊರನೆ ಸ್ಪರ್ಧೆ ಮಲ್ತಿದ್ದೇರು. ಒಟ್ಟು 20 ಜನಕ್ಕೂ ಮಾತ್ರ ಅವಕಾಶ ಇತ್ತಂಡು. ಈ ಸರ್ತಿದ ತಂಡ ಕಟ್ಟೆರೆ ಕೆಲವಾತು ನಮ್ಮ ಸಂಘದ ಪದಾಧಿಕಾರಿನಕಲು ಬೇತೆ ಬೇತೆ ವಿಭಾಗದಕಲ್ನ ಸಹಕಾರ ಉಂಡು. ಇಟ್ಟು ಮುಖ್ಯವಾದ ಅಶೋಕ್ ರೈಕಲ್ ಆರು ಭಾರಿ ಮುತುವರ್ಜಿಡು ನಂಗೆ ಈ ಟೀಮನ್ನು ಕಟ್ಟೆರೆ ಪ್ರೇರಣೆ ಕೊರ್ನಾರು. ಒಂಜಿ ಅಂತೋಡು ಅಧ್ಯಕ್ಷರು ಎಂಕಲು ಪೂರ ಟೀಮು ಬಡ್ಚಿ ದಯಪಂಡ 1 ಲಕ್ಷ ಚಿಲ್ಲರೆ ಖರ್ಚುಂಡು ಬಂಗಾಪುಂಡು ಮರಣೆ ಒಂಜಿ ಕಾರ್ಯಕ್ರಮ ಮಲ್ತ ಪನ್ಪುಣ ಒಂಜಿ ಸಂಕಲ್ಪ ಡಿಪ್ಪುನಗ ಇಜ್ಜಿ ಟೀಮು ಕಟ್ಟದೆ ಕಟ್ಟೋಡು ಪನ್ಪುದು ಮಲ್ತದು ಜೋಕ್ಲಿನ ಲೆತ್ತೊಂದು ಅಗ್ಲ ಇಲ್ಲಡೆ ಎತ್ತವನ ಅಲ್ಪ ರಿತೇಶ್ ಶೆಟ್ರ್ ಆವಡು, ಅಶೋಕ್ ರೈಕಲ್ ಆವಡು, ನಿಶಾಂತ್ ಶೆಟ್ರ್ ಆವಡು, ನಮ್ಮ ಬೋಲಿಯಾರದ ಬಂಧುಲಾವಡು ಭಾರಿ ಸಹಕಾರ ಕೊರ್ನಕಲು ಅಗಲ್ನ ಪೂರ ಸೇವೆನ ನೆನಿತೊಂದು ದುಮ್ಮಲಂಚನೆ ನಮ್ಮ ಒಂಜಿ 2 ಜನತ ಬುದ್ಧರ ನೆನಪು ಮಲ್ಪಡು. ಒಂಜಿ ಗೋಪಾಲಕೃಷ್ಣ ಮೇಲಂಟೆ ಇರ್ಲಂಚನೆ ಟೀಮ್ ಕೊಂಡಪ್ಪನಲ್ಪ ಭಾರಿ ಒಂಜಿ ಸಹಕಾರ ಕೊರ್ಪುನಾರ. ಇನಿ ಅನಿವಾರ್ಯವಾದ ಕಾರ್ಯಕ್ರಮ ಇಜ್ಜೇರು ಅಂಚನೆ ಕೀರ್ತಿಶೇಷ ರಾಜ್ಮೋಹನ್ ಮುದ್ದಿಯರ್ಲಂಚನೆ ಭಾರಿ ಒಂಜಿ ಒವ್ವೇ ಒಂಜಿ ಕಲೋತ್ಸವ ಟೀಮ್ ಪೋಣಾಗ ಅಲ್ಪ ಬೊಡೈನಂಚ ಊಟೋಪಚಾರದ ವ್ಯವಸ್ಥೆಯನ್ನು ಮಲ್ಪುನಾರು ನಮ್ಮ ಕೀರ್ತಿಶೇಷ ರಾಜ್ಮೋಹನ್ ಮುದ್ದಿಯರು ಅಕಲ್ನ ಪೂರ ಒಂಜಿ ನೆನಪು ಮಲ್ಪನಂಚನ ಪೊರ್ತುಲ ಅಂದಂದು. ಇತ್ತೆ ರಿತೇಶ್ ಶೆಟ್ರಿ ಆ ಮೊರಣಿದ ಟ್ರೋಫಿನ ವಲಯಾಧ್ಯಕ್ಷರಿಗೆ ಹಸ್ತಾಂತರ ಮಲ್ಪಡೊಂದು ವಿನಂತಿ ಮಲ್ತೊಂಡ್ವೆ.
ಎಲ್ಲಂಜಿ 2ನೇ ತಾರೀಕಿಗೆ ವಲಯ ಸಂಘದ ಆಟಿದ ಬಾರಿ ಪೊರ್ಲುದ ಮತ್ಸ್ಯಾವತಾರ ಪಂಪಣ ಯಕ್ಷಗಾನ ಪ್ರದರ್ಶನ ಕಾಂಡ 1 ಗಂಟೆಗೆ ಶುರುವಾಪುಂಡು. ನಮ್ಮ ರಮಣಾ ಶೆಟ್ಟಿ ಕಕ್ಕೆಮಜಲ್ ಮೇರ್ನ ಸಹಕಾರ ಸಲಹೆಡು ಪ್ರವೀಣ್ ರೈ ಎಲಿಯಾರ್ ಮೇರ್ನ ಅವನಿಗೆ ಸಂಯೋಜನೆ ಬಾರಿ ಪೊರ್ಲುದ ಯಕ್ಷಗಾನ ಪ್ರದರ್ಶನ ನಡಪೆರುಂಡು. ಜನೆ ಒಟ್ಟು ನಂಗೆ 1 ಗಂಟೆದ ಉಲಾಯ್ಡ ಕಾರ್ಯಕ್ರಮ ಮುಗಿಪುನ ಲೆಕ್ಕ ನಿಖಿಲ್ ಸಹಕಾರ ಕೊರಡು. ಗ್ರಾಮ ಸಮಿತಿದ ಅಧ್ಯಕ್ಷರನಕ್ಕೆಲ್ಲ ತಲಾ 5 ಜನತ್ತ 1 ಗ್ರಾಮದ್ದು ವಿದ್ಯಾರ್ಥಿ ವೇತನದ ಅರ್ಜಿನ 11 ಪೋದು 5 ಜನ ಜೋಕ್ಲಿನ ವಿದ್ಯಾರ್ಥಿ ವೇತನ ಅರ್ಜಿನ ಭರ್ತಿ ಮಲ್ತ ಕೊರಡು ಪಂಡದಕ್ಕೆ ಏನೊಂದು ಉಳ್ಳಾಲ ವಲಯ ಬಂಟರ ಸಂಘದ ಒಂಜಿ ಕಲಾ ತಂಡಗೂ ತಿಕ್ಕಿನಂಚಿನ ಈ ಒಂಜಿ ಅಭಿನಂದನೆ ಇಂದು ಬಾರಿ ಪೊರ್ಲುಡು ಇತ್ತೆ ನಡತದೆ. ನಮ್ಮ ವೇದಿಕೆಲ್ಲ ಹಿರಿಯಕರುಳ್ಳೇರು ವೇದಿಕೆದ ಮುಂಭಾಗಗಳ ಹಿರಿಯಕರು ಮಾತ್ರ ಸೇರ್ದು ಮಲ್ತಿಂಚಿನ ಈ ಒಂಜಿ ಕಾರ್ಯಕ್ರಮ ಮುಖ್ಯವಾದ ಉಳ್ಳಾಲ ವಲಯ ಬಂಟರ ಸಂಘ ಅಂದ ಬಂಡ ಅವು ಇತ್ತೆ ನಮ್ಮ ಮಾತೆಲ್ಲ ಕೇಳಲೆಕ್ಕ ಅವು ದುಂಬುಡ್ದಿಂಚಿ ಒಂಜಾತೆ ಕಲಾ ಪ್ರತಿಭೆಗೆ ಅವಕಾಶನು ಕೊರೊಂದು ಬತ್ತನಂಚಿನ ಒಂಜಿ ಸಂಘಟನೆ ಐನ ಒಂಜಿ ಪುಣ್ಯದ ಫಲ ಅಂದು ಪನ್ಪುನ ಒಂಜಿ ನೆಟ್ಟೆ ಈ ಸತಿ ಒಂಜಿ ಪ್ರಥಮ ಸ್ಥಾನವನ್ನು ನಮ್ಮ ಪ್ರಥಮ ಸ್ಥಾನವನ್ನು ಪಡೆಯೊಂದು ನಮ್ಮ ಮಾತೆರೆಗಿಲ್ಲ ಉಳ್ಳಾಲ ವಲಯ ಬಂಟರ ಸಂಘ ಅಂತ ಬಂದ್ಬಿಡೇನೆ ಒಂಜಿ ಈ ನಾಡಿಗೆ ತೊಯ್ಪಾದು ಕೊರ್ತಾ ಅಂತ ಬಂದ್ಬಿಡ ಬಾರಿ ಸಂತೋಷದ ಒಂಜಿ ವಿಚಾರ ಆದುಂಡು. ಅಂಚಾದೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಪರವಾದಿ ಮಾತ ಕಲಾ ಪ್ರತಿಭೆಲೇನೆ ಈ ಸಂದರ್ಭ ಹೃತ್ಪೂರ್ವಕವಾಗಿ ಅಭಿನಂದನಿಸುವುದಲ್ಲೇ ಬೊಕ್ಕ ಹೆಚ್ಚು ಸುದೀರ್ಘವಾದ ಪಾತ್ರೆ ಬೋಪುಜಿ ಇಲ್ಲಿ ಮುಲ್ಪ ಒಂಜಿಂಚಿನ ಅಂತ ಬಂಡ ನಮ್ಮ ಸಂತೋಷ ಪಡಪುನಂಚಿನ ಕಾರ್ಯಕ್ರಮ ಬೊಕ್ಕ ಒನಸದ ವ್ಯವಸ್ಥೆ ಎಲ್ಲ ಉಂಡು. ಒನಸಲ್ನ ನಿಕ್ಲಿ ಸ್ವೀಕಾರ ಮಾಡ್ತದೆ ಸಂತೋಷದ ಈ ಬಂಟರ ಭವನ ಹೊಡೆದು ನಿಕ್ಲಿ ಮಾತಾ ಪೋಡು ಬಂದ್ಬಿಡವೇ ನೆತ್ತ ಉದ್ದೇಶ. ಮುಖ್ಯವಾದ ಈ ಒಂಜಿ ಕಲಾ ಸ್ಪರ್ಧೆಡು ಮೊರನೆ ವಲಯ ಮಟ್ಟದ ನಮ್ಮ ಸ್ಪರ್ಧೆಯಲ್ಲಿ ಮಲ್ತದ ಒಂಜಾತೆ ಟೀಮುಲು ಮಾತ ಮೂಲ ಭಾಗವಹಿಸಿದೆ ಐಕೊಂಜಿ ಪ್ರೇರಣೆ ಆದಿತ್ತನೆ ಬಜಪೇಡೆ ನಮ್ಮ ಭಾರಿ ಒಂಜಿ ಪೊರ್ಲುದ ಒಂಜಿ ಸ್ಪರ್ಧೆಲ್ಲ ಕೊಡ್ದಿತ್ತ ಐಟೆ ಮಾತ ಇಡೀ ಸಭೆನೇ ಬಂತನೆ ಇಂಜಿನ ಬಂಡ ಉಳ್ಳಾಲ ವಲಯಗೆ ಪ್ರಥಮ ಸ್ಥಾನ ಬರ್ಪುಂಡು ಭಾರಿ ಪೊರ್ಲಾತನ ಬಂಪಿನ ಒಂಜಿ ಪಾತೆರನ್ನು ಇಡೀ ಸಭೆ ಬಂತನೆ ಅಂಜ ಆ ಅಕಲ್ನ ಒಂಜಿ ಇಂಚಿನ ಆ ಸಭೆ ಪಂಪುನ ಒಂಚಿನ ಏ ತೀರ್ಮಾನ ಉಂಡತ್ತ ಅವು ಭಾರಿ ಒಂಜಿ ಮಲ್ಲ ತೀರ್ಮಾನ ಅಂದೆ ನೆನ್ನೆ ಒಂದೆ ಐತ ಫಲವಾದ ನಮ್ಮ ಗುರುಪುರ ನಡತನಂಚಿನ ಈ ಒಂಜಿ ಸ್ಪರ್ಧೆ ನಮ್ಮ ಪ್ರಥಮ ಸ್ಥಾನವನ್ನು ಪಡೆಯೊಂದ. ಮುಖ್ಯವಾದ ನೆಕ್ಕೆ ಮಸ್ತ್ ಜನ ಐತೆ ಪಂಡೇರಿ ಪುದರ್ಲೇನು ಮಾತಾ ಮಸ್ತ್ ಜನ ನೆಕ್ಕೆ ಪ್ರಯತ್ನ ಮಲ್ದೇರಿ ದುಂಬತ್ತೆ ಕೊರಿಯೋಗ್ರಾಫರ್ ನಕ್ಲೇನು ಪನೋಡು ದಯಂದು ಬಂಡ ಒಂಜಿ ಶಿಸ್ತುಬದ್ಧವಾಯಿನ ರಕ್ಷಿತ್ ಉಪ್ಪು ಸಂಜಿತ್ ಉಪ್ಪು ರಕ್ಷಿತ್ನ ಮಿಸ್ಸಸ್ ಉಪ್ಪು ಅದೇ ಭವಿತ್ ಉಪ್ಪು ಮೆಕ್ಕಲು ಮಾತಾ ಎಂಚಿ ಆನೆ ಒಂಜಿ 10-15 ದಿನೋಡು ತೂಂದಿತ್ತೆ ಕೆಲವೊಮ್ಮೆ ಭಾರಿ ಶಿಸ್ತುಡೆ ನಮ್ಮ ಜೋಕ್ಲೆಗಾಕಲ ಏನು ಕಲ್ಪ ಹೊಂದಿತ್ತೇರಿ ಪಂಡ ಡಿಸಿಪ್ಲಿನ್ ಇದ್ಯನ್ನ ಅಲ್ಪ ಆ ರೀತಿದ ಒಂಜಿ ಸಕ್ಸಸ್ ಆಯರ ಸಾಧ್ಯ ಇಜ್ಜಿ ಅಂಚಾದೆ ಆ ಶಿಸ್ತು ಭಾರಿ ಮುಖ್ಯ. ಆ ಶಿಸ್ತುಡೆ ಭಾರಿ ಒಂಜಿ ನೆಟ್ಟಾಗಲೇ ಒಂಜಿ ಶ್ರದ್ಧಾ ಭಕ್ತಿಡಾಗಲೇ ಆ ಒಂಜಿ ವಿದ್ಯೆನ ಕೊರನೆ ಇರ್ದಾದೆ ಆ ನೃತ್ಯ ತರಬೇತಿನ ಕೊರನೆ ಇರ್ದಾದೆ ಎಂಕಲ್ನ ಜೋಕುಲು ಐನು ಭಾರಿ ಒಂಜಿ ಪೊರ್ಲುಡು ಸ್ವೀಕಾರ ಮಲ್ತದೆ ನಾನೇ ಮಲ್ತೇರು ಬಂಡ ಆ ಒಂಜಿ ಒಂಜಿ ತರಬೇತಿ ಪಡೆಯಿನ ಒಂಜಿ ಪ್ರತಿಭೆನೇ ಗುರುಪುರದ ವೇದಿಕೆಡು ಮಲ್ಲ ಒಂಜಿ ಸಭೆಟ್ಟು ಐಟ್ಲ ಗಣ್ಯ ವ್ಯಕ್ತಿ ಡಾಕ್ಟರ್ ಮೋಹನ್ ಆಳ್ವೇರು ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಮತ್ತು ಇತ್ತಿನಂಚಿನ ಆ ಸಭೆ ವೇದಿಕೆಡು ನಮ್ಮ ಈ ಒಂಜಿ ಬಹುಮಾನವನ್ನು ಪಡೆಯಿನವು ನಂಗೆ ಭಾರಿ ಮಲ್ಲ ಒಂಜಿ ಗೌರವ ಅಂದು ಬಂಡ ಖಂಡಿತ ಅವು ತಪ್ಪ ಅಂದು ಇಂದು ಉಳ್ಳಾಲ ವಲಯ ಬಂಟರ ಸಂಘವು ಒಂದು ಇತಿಹಾಸ ನಿರ್ಮಾಣ ಮಲ್ತೇವೆ ಅಂತ ಬಂದ್ಬಿಡು ಒಂದು ಸತ್ಯದ ವಿಚಾರ. ನಿಕ್ಲಿಗೆ ಮಾತೆರೆಗಳನ್ನೇ ಕೃತಜ್ಞತೆ ಸಲ್ಲಿಸೋದಲ್ಲೇ ವಿಶೇಷವಾದ ಕೊರಿಯೋಗ್ರಾಫರ್ ನಕ್ಲಿಗೆ ನಿಕ್ಲು ಮಲ್ತಿನಂಚಿನ ಪ್ರಯತ್ನ ಅವು ನಿಜವಾದ ಎಂಕ್ಲಿಗೆ ಭಾರಿ ಖುಷಿ ಕೊಡ್ತಾನೆ ಆಯ್ತಾ. ಒಟ್ಟಿಗೆ ಎಂಕ್ಲನ ಈ ನೆಟ್ಟೆ ಒಂಜಿ ನಮ್ಮ ಇಲ್ಲಿ ನೆನಪು ಮಾಡ್ಬೋಣೆ ರಿತೇಶ್ ಶೆಟ್ರೇನು ಬೊಕ್ಕೊಂಜಿ ರಿತೇಶ್ ಶೆಟ್ಟಿ ತಲಪಾಡಿ ಬೊಕ್ಕೊಂಜಿ ನಿಶಾಂತ್ ಶೆಟ್ಟಿ ಕೋಟೆಕಾರೆ ಬೊಕ್ಕ ಮುಖ್ಯವಾದ ಅಕ್ಕಲ ಒಟ್ಟಿಗೆ ಕೆಲವು ಜವಣಿಯರು ಮಾತ್ರ ಸೇರಿದಿತ್ತೇರೆ ಕೆಲವು ಜವಣಿಯರು ಸೇರಿದ್ದಾರೆ ಅಕ್ಕಲು ಮಾತ್ರ ಸಹಕಾರ ಕೊರನಿರ್ದಾದ್ರೆ ನಮ್ಮ ಪ್ರಯತ್ನ ಮುಖ್ಯವಾದ ರಿತೇಶ್ ಶೆಟ್ಟಿ ಏಪಲ ದಿನೋಲ ಎಂಜಿನ ನಮ್ಮ 2 ಗಂಟೆ ರಾತ್ರಿ 2 ಗಂಟೆ ಮುಟ್ಟ ಮೂಳಿತ್ತದು ಆ ಒಂಜಿ ತರಬೇತಿ ಕೊರನೆಟ್ಟೆ ಆ ತರಬೇತಿ ಕೊರ್ಪುನಕ್ಲೆಗಳ ತರಬೇತಿ ಪಡೆಪುನಕ್ಲೆಗಳ ಅಕ್ಲೇನೊಂಜಿ ತೂವಣ್ಣಂಚಿನ ಕೆಲಸ ಅಕ್ಲೇನೆ
ಪಿರ ಇಲ್ಲಡೆ ಎತ್ತವನಂಚಿನ ಕೆಲಸ ಇಂದು ಭಾರಿ ಮಲ್ಲ ಜವಾಬ್ದಾರಿ. ಆ ಜವಾಬ್ದಾರಿನ ಅಕ್ಲೆ ನಿರ್ವಹಿಸಿದೇರೆ. ರಿತೇಶ್ ಶೆಟ್ಟಿ ಬೊಕ್ಕ ನಿಶಾಂತ್ ಶೆಟ್ಟಿ ಬೊಕ್ಕ ಅಕ್ಲ ಒಟ್ಟಿಗೆ ಕೆಲವಾತು ಜವನೇರು ಸೇರಿದು ಉಳ್ಳೇರೆ. ಆ ಜವನೇರನೆಲ್ಲ ನಾನು ಈ ಸಂದರ್ಭ ನೆನಪು ಮಲ್ತೊಂದಲ್ಲ ಅಕ್ಲನ ಸಹಕಾರಡು ದಾನೆ ಅದನ್ನು ಬಂಡ ಒಂಜಿ 2 ಗಂಟೆ ರಾತ್ರಿಗೆ ಈ ಪೊಂಜೋಕ್ಲಿನ ಮತ್ತು ಇಲ್ಲಡೆ ಎದ್ದು ಒಬ್ಬನ ಮಲ್ಲ ಜವಾಬ್ದಾರಿ ಅವು ನಮ್ಮ ಇತ್ತೆ ನಮ್ಮ ಖುಷಿ ಪಡೆಪ ಆ ಪೊರ್ತುಗು ಭಾರಿ ಪೋಡಿಗೆಲ್ಲ ಹೊಂದಿತ್ತದೆ ದಯಂದು ಮಂಡ ಒವ್ವೇ ಒಂಜಿ ಸಂಘಟನೆ ಮಲ್ಪುಂಚಿನ ಎಡ್ಡೆ ಕೆಲಸವು ಒಂಜಿ ದದಾನ ಒಂಜಿ ಕೆಟ್ಟ ಕೆಲಸ ಅಲ್ಪ ಅದು ಪೋತಿರ್ನ ಅವು ದಾನೆ ಹಾಪುಂಡು ಮಂಡ ಇಡೀ ಸಂಘಟನೆಗೆ ಅವು ಭಾರಿ ಮಲ್ಲ ಪೆಟ್ಟಾಪುಂಡು. ಆ ಒಂಜಿ ದಾಲ ತೊಂದರೆ ಆಯ್ತಿದ್ದ ಎಂಗ್ಲಿ ಕೊರಗಜ್ಜನ ಆ ಜಾಗೆಡು ಉಂತದ್ದು ಕೊರಗಜ್ಜನ ಪ್ರಾರ್ಥನೆ ಮಲ್ತೊಂದ ಎಂಕ್ಲಿಗೆ ದಾಲ ತೊಂದರೆ ಯಾರ ಜೋಕ್ಲೆಗಳ ತೊಂದರೆ ಯಾರಬಲ್ಲಿ ಐನು ಮಲ್ಪುಣಕ್ಲೆಲ್ಲ ತೊಂದರೆ ಯಾರಬಲ್ಲಿ ಎಂಕ್ಲ ಒಂಜಿ ಗುರುಪುರ ಆ ಒಂಜಿ ಸ್ಕೌಟ್ ಆ್ಯಂಡ್ ಗೈಡ್ ಆ ಒಂಜಿ ಸಭಾಂಗಣ ನಡ್ಪಿನಂಚಿನ ಆ ಸ್ಪರ್ಧೆಡು ಎಂಕ್ಲಿಗೆ ಪ್ರಥಮ ಸ್ಥಾನನೇ ಈ ಕೊರ್ಪಾವಡು ಒಂದು ಕೊರಗಜ್ಜಡ ಎಂಕ್ಲಿ ಪ್ರಾರ್ಥನೆ ಮಲ್ತೊಂಡ. ಆ ಕೊರಗಜ್ಜನ ಪ್ರಾರ್ಥನೆ ಮಲ್ತೊಂಡೆ ಅದು ಎಂಕ್ಲೆ ಕೊರಗಜ್ಜನೇ ಕೊಡ್ತಾ ಎಂದು ಮಲ್ಪಡ ಒಂಜಿ ನಂಬಿಕೆ ಒಂಜಿ ಎಂದು ಎಂಕ್ಲ ಮನಸ್ಸು ಇತ್ಯದಲ್ಲ ಒರಿದುಂಡೆ ಅಂಚಿತ್ತೆ ಒಂಜಿ ಎಡ್ಡೆ ಕೆಲಸ ಸಂಘಟನೆ ಮಲ್ತದೇನೆ. ಐಕೆ ನಮ್ಮ ಜೋಕುಲು ಮತ್ತೆ ಇರುವ ಜೋಕುಲು ಭಾರಿ ಒಂಜಿ ಕೆಲಸವನ್ನು ಮಲ್ತೀರಿ ತೂಂದಿತ್ತ ಅಕ್ಲ ಕೈಕಾರು ಅಕ್ಲ ಆ ನೆಲಕ್ಕೆ ಕಾರ್ನ ಹಾಕೊಂದಿತ್ತು ನಾನು ತೂನಗನೆ ಎಂಕ್ಲಿಗೆ ಬೇಜಾರ ಹೊಂದಿತ್ತು ದಯಂಡ ಆತ ಒಂಜಿ ಶ್ರದ್ಧೆಡ ಅಕ್ಲ ಇನ್ನು ಮಲ್ತದೇರಿ ನಿಜವಾದ ನಮ್ಮ ಇನ್ನು ಮೆಚ್ಚುಡ ಆಯ್ನ ಇಂದು ಮಾತ ಉಳ್ಳಾಲ ವಲಯ ಬಂಟರ ಸಂಘಗೂ ಈ ಒಂಜಿ ಕ್ರೆಡಿಟ್ ಪೋಪುಂಡು. ರವೀಂದ್ರ ಮಾಸ್ಟ್ರೆ ಅಧ್ಯಕ್ಷರಾದಪ್ಪು ಅವು ಪ್ರಶ್ನೆ ಆಯ್ತು ಆಂಡ ಮಾತಿರ್ನ ಸಹಕಾರ ಈಗ ಭಾರಿ ಮುಖ್ಯ. ಮಾತಿರ್ನ ಸಹಕಾರಡು ಅವ ಆ ರೀತಿ ಆತನೆ ಯಾನು ಈ ಸಂದರ್ಭಡು ಅಶೋಕ್ ರೈ ಮಡ್ಯಾರ್ಲ ಈ ಸಂದಿ ನೆನಪು ಮಾಡ್ತಂದಲ್ಲ ದಯದಂಡ ನೋಡಿ ತುಲೆ ಒಂಜಿ ಒರಿ ಅಂಚ ಲಕ್ಕದ ಉಂತೀರ್ನ ಮಾತಿರ್ಲ ಲಕ್ಕದ ಉಂತೀರ ಒಂದು ನಿದರ್ಶನ. ಸೋಮೇಶ್ವರುಡು ಆಗಲೇ ಟೀಮೇ ಕೊರ್ರೆ ಆಪು ಜಿಂದಿತ್ತೀರಿ ಒಂಜೇ ದಿನಟ್ಟು ಅಶೋಕ್ ರೈಕ್ಲು ಅಕ್ಲಿನ ಮಾತಾ ಲಕ್ಕಾದ ಬಡಿಯರು ಒರಿಯೇ ವ್ಯಕ್ತಿ ಅವು ಮಾತಾ ಗ್ರಾಮಗಳು 14 ಗ್ರಾಮಗಳು 14 ಜನ ಅಂಚೆ ತಯಾರಾಂಡ ನಮ್ಮ ಅವು ರವೀಂದ್ರ ಮಾಸ್ಟರ್ಗೆ ಬರ್ಪಣ ಅಂದುತ್ತೆ ಅವು ಉಳ್ಳಾಲ ವಲಯ ಬಂಟರ ಸಂಘಗೂ ಸಿಕ್ಕುಣಂಚಿನ ಒಂಜಿ ಕ್ರೆಡಿಟ್ ಐನು ಮಾತ್ರ ನಮ್ಮ ನೆನಪು ದಿಯೋಡು ಪಂಡೊಂದು ಭಾರಿ ಖುಷಿತ್ತ ವಿಚಾರ. ಭಾರಿ ಸಂತೋಷಡು ಈ ಒಂಜಿ ಕಾರ್ಯಕ್ರಮ ಅಡ್ಯಂತಯರು 80 ವರ್ಷದ ಪ್ರಾಯದ ಅಡ್ಯಂತಯರು ಪಂಡೊಂದುಳ್ಳೇರು ದಯಂಡ ಭಾರಿ ಪೊರ್ಲು ಆಂಡು ಮಾಸ್ಟೇ ಭಾರಿ ಪೊರ್ಲು ಆಂಡು ಆರು ಆತು ಕೊಶಿಟ್ಟು ಒಂಜಿ ಆರು ಪಣ್ಣು ಹೆಂಗೆ ಭಯಂಕರ ಖುಷಿ ಅಂಡು ಆರು ಆತು ಕೊಶಿಟ್ಟು ಪಣ್ಣುಂದಂಡ ಆರ್ನ ಒಂಜಿ ಮನಸ್ಸನ್ನು ನಿಕ್ಲೆ ತೆರಿಯೋಲ್ನೆ ಆರ್ನ ಮನಸ್ಸು ಹೆಂಚುಂಡು ಒಂದು ತೆರಿಯೋಲ್ನೆ ಆರು ತೂನಾಗ ಭಾರಿ ಸೀರಿಯಸ್ ಆದಿತ್ತೇರಲ್ಲ ಆರ್ನ ಮನಸ್ಸು ಹಂಚಿನವು ನಿಜವಾದ ಮೆಚ್ಚೋಡಾಯ್ನ ಆರು ಭಾರಿ ಕೊಶಿಟ್ಟು ಪಂಡ್ಯಾರು ಭಾರಿ ಪೊರ್ಲಾಂಡು ಮಾಸ್ಟೇ ಅಂದು ಈ ರೀತಿ ಹೆಂಚಿನ ಈ ರೀತಿಯ ಪಾತ್ರ ಮಾತೆಲ್ಲ ಬಾಯಿಡು ಬರಡು ಮಿತ್ತುಗಳನ್ನು ಪಂಡೊಂದಲ್ಲ ಬೊಕ್ಕ ಒಂಜಿ ಕಡೆಯಕ್ಕೇನು ಪನ್ಪುಣ ವಿಚಾರ ಎಂಚಂದ್ರೆ ಮೂಲ ಮಾತ ಜೋಕುಲು ಲೇರು ನಿಖಲೆ ಮುಖ್ಯವಾದ ಈ ಮದಿಮೆ ಆಪನ ಜೋಕುಲು ನಿಖಲು ಮಾತ ದಾಯ ಗೊತ್ತುಂಡ ನಮ್ಮ ಭಾರಿ ಜಾಗ್ರತೆ ಬೋಡು ಪ್ರತಿ ಎಂಕಲ್ನ ಜವಂದಿಲ್ಲ ಎಂಕಲ್ನ ಜವನೇರ್ಲ ಜಾಗ್ರತೆ ಬೋಡು ಎಂಚಿನ ಜಾಗ್ರತೆ ಎಂದು ಬಂಡ ಇಂದು ನಾವು ಮಲ್ಪಡ ನಂಚಿನ ಕೆಲಸಲು ಇನ್ನು ನಮ್ಮ ಪ್ರತಿಭೆಯಲ್ಲಿ ನಮಗೆ ವಿಕಸನ ಮನ್ಪೇರ ನಮಗೆ ಅವಕಾಶಲು ನೆತ್ತ ಪಿರವು ಒಂಜಿ ಭಾರಿ ಎಡ್ಡೆ ಉದ್ದೇಶ ಉಂಡು ಎಂಚಿನ ಅಂದ್ಬಂಡ ಈ ಎಂಕ್ಲೆ ಇಂಚಿ ಆಲೋಚನೆ ಮಾಡ್ದು ಬತ್ತಂಡ ಉಳ್ಳಾಲ ವಲಯ ಬಂಟರ ಸಂಘಡು ಒಂಜಿ 100 ಜನ ಜವನಿರು ಜವಂದಿಲು ಏನ ತಯಾರಾವಡು ಒಂದು ತಯಾರಾದಿ ಮಿತ್ತಿಗೆ ಏರೇ ಅಧ್ಯಕ್ಷರಾವಡು ಅಕ್ಕಳಿಗೆ ಒಂಜಿ ಶಕ್ತಿ ಆದ ನಿಕ್ಲು ಮಾತ ತಯಾರಾದ ಉಪ್ಪಡು ಅವು ಭಾರಿ ಒಂಜಿ ಅಂಚ ಇತ್ತಿನ ಅಂಡ ಈ ಸಂಘಟನೆ ಬೊಕ್ಕಾತೆ ಬುಳೆಯರ ಸಾಧ್ಯ ಉಂಡು ಇನ್ನು ನಮ್ಮ ಜವನೇರು ಮಾತ ನೆನಪು ದಿಯೋಡಾಯನ ಅಂಚಾದೆ ಈತ ನಂಗೆ ಈತ ಶಕ್ತಿ ದಿಂಜಿದನು ಅಂಡ ಇರ್ದಾದೆ ಈತ ಬಜಪೆ ನಡೆತನ ಸ್ಪರ್ಧೆಡು 110 ಜವನೇರು ಭಾಗವಹಿಸಿದ್ದಿರ್ದುಳೆ ಅವು ಒಂಜಿ ಪ್ರೇರಣೆ ಕೊಡ್ತು ಬಂಡ ಗುರುಪುರ ಗುರುಪುರದ ಬಣ್ ಸಂಘದ ಮಲ್ತನ ಸ್ಪರ್ಧೆಡು ಒಂಜಿ ಪ್ರಥಮ ಸ್ಥಾನ ದಿಕ್ಕಿರ ಅವಳ ಒಂಜಿ ಪ್ರೇರಣೆ ಯಾಕಂದ್ರೆ ಚಾಲೆಂಜ್ ಆದ ತೊಂಡೇರಿ ಅಂಚ ಬೋಡು ಆ ಚಾಲೆಂಜ್ ನಮ್ಮ ಸಂಘಟನೆ ಉಪಯೋಗ ಮಲ್ಪಡು ಅಂಚಾದ ಆ ಸಂಘಗಳು ಐದು ಮಲ್ಲ ಪ್ರಯೋಜನ ಆಪುಂಡು ಮಲ್ಪಡೇನೆ ನಿಕ್ಲು ಮಾತ್ರ ನೆನಪುದಿಯಲೆ ಇತ್ತ ನಿಕ್ಲೆ ಒಣಸ ಮಲ್ತು ಪೋಯಿನ ಬೊಕ್ಕ ಸಂಘವನ್ನು ಮರಪೊಡ್ಚಿ ಸಂಘ ಒಟ್ಟಿಗೆ ಸಂಪರ್ಕನ
ನಿರಂತರವಾದ ಒಂದು ಪೋಡು ಒವೇ ಒಂಜಿ ಕಾರ್ಯಕ್ರಮ ಆವಡು ನಾವು ಪೋಡು ಇತ್ತೆ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ದಾಖಲೆ ಆಗಸ್ಟ್ 23 ತಾರೀಕಿಗೆ ಅಕ್ಲು 9 ಗಂಟೆ ಹಿಡ್ದು 8 ಗಂಟೆ ಮುಟ್ಟ ರಾತ್ರಿ ಮುಟ್ಟ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಸ್ಪರ್ಧೆಲೆಂಡು ಮಾತ ಮಲ್ಪಿರಾಗ್ಲಿ ನಮ್ಮ ತಾನೇ ಟೀಮ್ ಮಲ್ತಂದು ಅಡೆ ಪೋಡು ಅವಾಗ ನಮಗೆ ಆ ಟೀಮನ್ನು ನಮ್ಮ ಉಳ್ಳಾಲ ನಮ್ಮ ನಿಕ್ಲಿನ ಟೀಮ್ ಅನ್ಬಿಡತ್ತೆ ಅಕ್ಲು ತಾನೇ ಪೇರು ಬಂಡ ಉಳ್ಳಾಲ ವಲಯ ಬಂಟರ ಸಂಘದ ತಂಡ ಅಂತ ಬಂದ್ಪೇರು ಅಪ್ಪಾಗ ನಮ್ಮ ಸಂಘಕ್ಕೆ ಪುದಾರ್ ಬರ್ಪುಂಡು ಆ ಆಗಸ್ಟ್ 23 ತಾರೀಕಿಗೆ ನಡಪುನಂಚಿನ ಆ ಒಂಜಿ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಆ ಒಂಜಿ ಸ್ಪರ್ಧಾ ಕಾರ್ಯಕ್ರಮಗಳು ನಿಖಲೆ ಭಾಗವಹಿಸೋಡು ಒಂದು ನಾನು ಈ ಸಂದರ್ಭ ಪಣ್ಣೊಂದುಲ್ಲೆ ಅಲ್ಪ ಮಾತ ವ್ಯವಸ್ಥೆ ಆಗಲಿ ಮಲ್ತುದೇರಿ ನಿಕ್ಲೆಗೆ ಟಿಫಿನ್ದ ವ್ಯವಸ್ಥೆ ಎಲ್ಲ ಉಂಡು ಮಧ್ಯಾಹ್ನದ ಒಣಸದ ವ್ಯವಸ್ಥೆ ಎಲ್ಲ ಉಂಡು ರಾತ್ರಿ ವ್ಯವಸ್ಥೆ ಎಲ್ಲ ಉಂಡು ನೇನು ಮಾತ ಒಂಜಿ ಸಭೆಟ್ ಪಂಡ್ರಲೆಂದು ಕಾರ್ಯಾಧ್ಯಕ್ಷರಾಯಿನ ದೇವಿ ಚರಣ್ ಶೆಟ್ರೆ ಪಂತೇರಿ ಆರೆ ನಿಕ್ಲೇನು ಮಾತ ಭಾರಿ ಪ್ರೀತಿಡಿ ಮೋಕೆಡೆ ಆಮಂತ್ರಣ ಮಲ್ತೊಂದುಲ್ಲೇರು ಅಯ್ಯನೆ ನಿಕ್ಲೆ ಆ ಡೇಟ್ನ ಆಗಸ್ಟ್ 23 ಪನ್ಪುನ ಆ ಡೇಟ್ನ ನೆನಪು ದಿಯೊಂದು ಆ ಒಂಜಿ ಕಾರ್ಯಕ್ರಮಗಳ ಭಾಗವಹಿಸಲಿ ನಾನು ಸಂದರ್ಭ ಪಣ್ಣೊಂದು ಕಡೆತ ಧ್ಯಾನ ಪಣ್ಣು ಒಂಜಿ ವಿಚಾರ ಅಂತಂದರೆ ಮಾತೆಲ್ಲ ಜಾಗ್ರತೆ ಮಲ್ತೊಳ್ಳೆ ಜಾಗ್ರತೆ ಭಾರಿ ಮುಖ್ಯವಾದ ನಮ್ಮ ಇಲ್ಲಲೆ ಜನ್ಮ ಕೊರ್ನಂಚಿನ ಅಪ್ಪ ಅಮ್ಮ ಉಳ್ಳೇರಿ ಜನ್ಮ ಕೊರ್ನಂಚಿನ ಅಪ್ಪ ಅಮ್ಮನ ನಿಕ್ಲು ಮರೆಪೊಡ್ಚಿ ಜನ್ಮ ಕೊರ್ನಂಚಿನ ಅಪ್ಪ ಅಮ್ಮನ ಏಪಲ ನಿಕ್ಲು ಮರೆಪೇರೆ ಬಲ್ಲಿ ದಯೆಂದು ಬಂಡ ಮುಖ್ಯವಾದ ನಮ್ಮ ಇಲ್ಲಿನ ಬೆಳಗುನಂಚಿನ ಸಂಪತ್ತಾಗೋಡು ನಿಕ್ಲಿ ಪೊಣ್ಣುಲಾವಡು ಆನುಲಾವಡು ಆ ರೀತಿ ಸಂಸ್ಕಾರಯುತ ಜನಕುಲಾದಿ ನಿಕ್ಲಿ ಇಲ್ಲಿನ ಬೆಳಗೋಡು ಇಲ್ಲಿ ಬೆಳಗಿನ ಸಮಾಜ ಬೆಳಗುಡು ಸಮಾಜ ಬೆಳಗಿನದಾಂಡ ಅವು ನಂಗೆ ಭಾರಿ ಮಲ್ಲ ಒಂಜಿ ಆಸ್ತಿ ಆಪುಂಡು ಅಂಚಾದೆ ನಿಕ್ಲೆ ಮೂಲು ಸೇರ್ನಂಚಿನ ಪೊಂಜೋಕಲು ಎಡ್ಡೆ ಕಲ್ತನಕಲು ಉಳ್ಳಾರೆ ಆಂಜೋನಕಲ್ಲ ಎಡ್ಡೆ ಕಲ್ತನಕಲು ಉಳ್ಳಾರೆ ಅಂಚಾದೆ ನಿಕ್ಲೆಡ ಯಾನು ಒಂಜಿ ವಿಚಾರನು ಮನವಿನ ಮಲ್ತೊಂದುಲ್ಲೆ ನಮ್ಮ ಈ ಬಂಟ ಸಮಾಜಡು ವಾರೀತಿದ ಅಪವಾದಲ ನಂಗೆ ಏಪಲ ಬರಿಯರೆ ಬಲ್ಲಿ ನಿಕ್ಲೆ ಎಡ್ಡೆ ರೀತಿಡೆ ಇಲ್ಲಿನ ಬೆಳಗವೂಸಿನಂಚಿನ ಕೆಲಸನು ಮಲ್ತೊಂದೆ ಪೋಲೆ ನಿಕ್ಲೆ ಸಮಾಜಡು ಎಡ್ಡೆ ವ್ಯಕ್ತಿಲಾದ ನನ್ನ ತೋಜಿದು ಬರಡು ಪಂಪಿನ ಒಂದು ವಿಚಾರನು ನಾನು ಈ ಸಂದರ್ಭ ಪಣಂದುಲ್ಲೆ ಎಂಕ್ಲು ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ವಾ ದೇವರು ಉಲ್ಲೆರ ಅಕ್ಲು ಮಾತ ನಿಕ್ಲೆಗೆ ಆ ಅಂಚಿನ ಒಂಜಿ ಎಡ್ಡೆ ಅನುಗ್ರಹವನ್ನು ಕೊರಡು ನಿಕ್ಲೆಗೆ ಎಡ್ಡೆ ಆಯುಷ್ಯನ ಕೊರಡು ಅದೊಟ್ಟಿಗೆ ನಿಕ್ಲೆಗೆ ಆರೋಗ್ಯನ ಕೊರಡು ನಿಕ್ಲೆ ಮಾತೆರ್ಲ ಆ ಇಲ್ಲಿನ ಬೆಳಗವುನಂಚಿನ ನಿಕ್ಲ ಇಲ್ಲಿನ ಬೆಳಗವುನಂಚಿನ ವ್ಯಕ್ತಿಲಾದಿ ಸಮಾಜಡು ಮೂಡ್ದು ಬರಡು ಅವೇ ಕುಳ್ಳಾಲ ವಲಯ ಬಂಟರ ಸಂಘಗೂ ನಿಖಿಲ್ ಗೋರ್ಪುನಂಚಿನ ಭಾರಿ ಮಲ್ಲ ಕೊಡುಗೆ ಎಂದ ಸಂದರ್ಭ ಪಣ್ಣೊಂದು ನಿಕ್ಲೆ ಮಾತೆರೆಗೆ ಶುಭ ಹಾರೈಸುವುದನ್ನು ಪಾತಿರುತ್ತವೆ. ಧನ್ಯವಾದ. ನನ್ನ ಸಾಮಾನ್ಯ ವ್ಯಕ್ತಿ ಅತ್ತೆ ಪೆಟ್ಟಾಯ ಪಿಲಿಯಾರು ಪೆಟ್ಟಾಯ ಪಿಲಿ ಸಿನಿಮಾಡು ನಟನೆ ಮಲ್ತನಾರು ಕೆಲವಾತ್ ಸಿನಿಮಾಡು ನಟನೆ ಮಲ್ತನಾರು 18 ಚಲನಚಿತ್ರಡು ನಟನೆ ಮಲ್ತನಾರು ಇತ್ತಾರಿಗೆ 80 ವರ್ಷ 18 ಆತ ಕ್ರಿಯೇಟಿವ್ ಆದುಲ್ಲೇರು ಪರ್ಬ ಕಾಂಡನೆ ನಮ್ಮ ವಾಟ್ಸಪ್ ಡಾರಿಗೆ ಅಭಿನಂದನೆ ಕೊರ್ತಾ ಪೂತ ಗೌರವ ಅಡ್ಯಂತ ಇರಲ್ಲ ಒಂಜಿ ಮಾಜಿ ಅಧ್ಯಕ್ಷರಲ್ಲ ಕೊರ್ಲೆ ಮಾಜಿ ಅಧ್ಯಕ್ಷರಲ್ಲ ಒಂಜಿ ಪೂತ ಗೌರವ. ಕಾರ್ಯಕ್ರಮದ ಕಡೆತ ಭಾಗವು ಬರೊಂದುಲ್ಲ ಧನ್ಯವಾದ ಸಮರ್ಪಣೆ ಅನ್ನೋದು ಬೊಕ್ಕ ತೀರ್ಥ ಮರ್ಗಿಲ್ಡ್ ಒಣಸದ ವ್ಯವಸ್ಥೆ ಉಂಡು ವೆಜ್ ಬೊಕ್ಕ ನಾನ್ ವೆಜ್ ಅಂಜನೆ ಮಿತ್ ಚೈತನ್ಯ ಪಾನೀಯದ ವ್ಯವಸ್ಥೆ ಉಂಡು ಆಯ್ತ ಪೂರ ಪ್ರಾಯೋಜಕರು ಪುದರ್ ಪನೋಡ್ಚಿ ಬಂತೇರು ಅಲ್ಲ ಪಣ್ಪೆ ಅಶೋಕ್ ರೈಕಲು ತೀರ್ಥ ಸಾಫ್ಟ್ ಡ್ರಿಂಕ್ಸ್ ವ್ಯವಸ್ಥೆ ಉಂಡು ತೀರ್ಥದಾಗ್ಲಿಗೆ ಆರೆಗೆಲ್ಲ ಅಭಿನಂದನೆ ಕೊರೊಂದು ಆಯ್ತ ದುಂಬತ್ತ ಎಲ್ಲಂಜಿ 2ನೇ ತಾರೀಕದ ಒಂದು ಇನ್ವಿಟೇಷನ್ ದಯಮಲ್ತದ ಗ್ರಾಮದ ಅಧ್ಯಕ್ಷರನ್ನಾಗಲು ಸ್ವೀಕಾರ ಮಲ್ಪಡು ಇನ್ವಿಟೇಷನ್ ವಲಯ ಅಧ್ಯಕ್ಷರ ಪಡೆ ಒಂದು ವಿನಂತಿ ಮಲ್ತೊಂಡ್ವೆ ರಮಣಾ ಶೆಟ್ರಿ ಕೋಟೆಕಾರದ ಪ್ರವೀಣ್ ರೈಕುಲುಲ್ಲೇರು ಅಂಜನೆ ಅರೇಕಲ್ ಬೆಲ್ಮದ ವಿಶ್ವನಾಥ್ ಶೆಟ್ರುಲ್ಲೇರು ಪರವಾದ ಮನೋಜ್ ರೈಕಲ್ ಬಲೆ ಕಾರ್ಯದರ್ಶಿಲು ಸೋಮೇಶ್ವರದ ಯಾರಲ್ಲ EC ಮೆಂಬರ್ ಇತ್ತಾನೆ ಈಜಿನ ಅಶೋಕಣ್ಣೆ ಸೋಮೇಶ್ವರದ ಅಶೋಕ್ ರೈಕಲು ತಲಪಾಡಿದ ಅಧ್ಯಕ್ಷರಿಜ್ಜರ್ನ ರಿತೇಶ್ ಶೆಟ್ರು ಬಲೆ ಸಂತೋಷ್ ಶೆಟ್ರುಲ್ಲೇರು ಕಾರ್ಯಂತೇರು ಬಲೆ ಕಿನ್ಯಾದ ಏರಲ್ನ ಪದಾಧಿಕಾರಿನಕ್ಲಿತ್ತಿನ ಬಲೆ ಮಂಜನಾಡಿದ ಏರಲ್ನ ಪ್ರತಿನಿಧಿನಕ್ಲು ಬಲೆ ಮಂಜನಾಡಿದ ಬಲೆ ಅಲ್ವೇರು ಅರೇಕಲದ ಏರಲ್ನ ದೆತ್ತೊಲ್ನ ಅರೇಕಲದ ಪಾವೂರದ ಜವಣಿಯರು ಬಲೆ
ಅಮ್ಲಮಗುರದ ನವೀನ್ ಶೆಟ್ರ್ ಬಲೆ ನವೀನ್ ಶೆಟ್ರ್. ಮುನ್ನೂರದ ಚಿತ್ರಾಡ್ಡಿ ಅಂತೇರು. ಹಾಂ EC ಮೆಂಬರ್ ಉಳ್ಳೇರು ಗಣೇಶ್ ಅಡ್ಡಿ ಅಂತೇರು ಬಲೆ. ಉಲ್ಲಲ್ಲದೆ ಅನ್ಬೊಕ್ಕದೆ ತೊಂಬೆ ಮಾತೆರ್ಲ ಎಲ್ಲ 2ನೇ ತಾರೀಕಿಡು ಐನಾತ್ ಬೇಗ ಜನ ಬರೋಡು ಐಟ್ 5 ಜನ ಜೋಕುಲ್ನ ಡಿಟೇಲ್ ಬರಿದ ಐಟ್ ಫಾರ್ಮ್ ಉಂಡು ಐನ ಮಾತೆರ್ಲ ಐನಾತ್ ಬೇಗ ಐನ ಎತ್ತೋಡು ಪಂಡದಕ್ಕೆ ಏನೊಂದು ಈ ಅಭಿನಂದನಾ ಸಭೆತ ಧನ್ಯವಾದ ಸಮರ್ಪಣೆ ಮಲ್ಪಡು ಬಂದದ್ದು ಯುವ ವಿಭಾಗದ ಅಧ್ಯಕ್ಷರಂಚಿನ ನಿಶಾಂತ್ ಶೆಟ್ಟರ್ ವಿನಂತಿ ಮಲ್ತೊಂಡು. ಪೂರ್ರೆಗ್ಲ ನಮಸ್ಕಾರ. ಎನ್ನಿತ ಈ ಒಂಜಿ ಅಭಿನಂದನಾ ಸಭೆಟ್ ಉಂತೆರ ಬಾರಿ ಒಂಜಿ ಕೊಸಿಯ ಒಂದು ದಯಪಂಡ ದುಮ್ಮೊಂಜಿ ಗಾದೆ ಎತ್ತನೆ ಅಡಕೆಯಲ್ಲಿ ಹೋದ ಮಾನ ಆನೆ ಕೊಟ್ಟರು ಬರೋದು ಒಂದು ಅಂಚ ಮೂಲದ ಒಂಚೂರು ಗಾದೆ ಚೇಂಜ್ ಮಲ್ಪಡೋಣ ಕನ್ನಡ. ಬಜಪೆಯಲ್ಲಿ ಹೋದ ಸ್ಥಾನ ಗುರುಪುರಕ್ಕೆ ಕೊಟ್ಟರೆ ಬಂದೀತು ಒಂದು ಅಂಚ ಮುರಾಣಿದ ಅಭಿನಂದನಾ ಸಭಾ ಅಂದೇಟ್ಟು ಬಜಪೆದ ಕಾರ್ಯಕ್ರಮ ಆಯ್ಬೇಕು ಐನಂಚಿನ ಅಭಿನಂದನಾ ಸಭೆಟ್ ಜೋತು ಬೂರ್ದುನ ಹತಾಶವಾಯಿನ ಮೋನಿಲಿತ್ತ ಇನಿಕ್ ಸೋತು ಗೆದ್ದ ಸಂತೋಷದ ಮೋನೆಲುಲ್ಲ. ಸೊ ಅವೊಂಜಿ ಬಾರಿ ಖುಷಿ ಒಂದುಂಡು ಅಂಚಾದು ಪುನಗ ಈ ಒಂಜಿ ಪ್ರಪ್ರಥಮವಾದ ಸುರೂಕಾದ ಯಾನು ಪನೋಡಾಯಿನಂಚಿನ ನೆನಪಿಸೋಡಾಯಿನಂಚಿನಿ ನಮ್ಮ ಮುರಾಣಿ ಪೋಯಿನಂಚಿನ ತಂಡದ ಪ್ರತಿಯೊಂಜಿ ಕಲಾವಿದರೆಲ್ಲ ನಮ್ಮ ಜೋಕುಲಿಯರುಳ್ಳೇರು ಅವು ಇರುವ ಜನ ಎದುರು ಆನ್ ಸ್ಟೇಜ್ ಆದುಪ್ಪಡು ಬಾಕಿದಕಲು ಆಫ್ ಸ್ಟೇಜ್ ಅಥವಾ ಬ್ಯಾಕ್ ಸ್ಟೇಜ್ ಆದುಪ್ಪಡು ಅಕಲ್ನ ಪ್ರಯತ್ನ ಅಕಲ್ನ ಪ್ರತಿಯೊಂದು ಕ್ಷಣದ ಪ್ರಯತ್ನ ಅಕಲ್ನ ಸಮಯ ಅಕಲ್ನ ಪರಿಶ್ರಮದ ಫಲ ಇನಿ ಅವಳು ನಂಚಿನ ಟ್ರೋಫಿ ಅಕಲಿಗೆ ನಾನು ಸಂಘದ ಪರವಾದ ವೈಯಕ್ತಿಕ ನೆಲೆತ ಪರವಾದ ಯುವ ವಿಭಾಗದ ಪರವಾದ ಯಾನು ಹೃತ್ಪೂರ್ವಕವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಒವ್ವೇ ಒಂಜಿ ಕಾರ್ಯ ಸಾಧನೆ ಆವಡುಂದಾಂಡಲ ಕಾರ್ಯ ಸಿದ್ಧಿ ಆವಡುಂದಾಂಡಲ ಎದುರು ಗುರಿ ಬೋಡು ಪಿರವುಡು ಗುರು ಬೋಡು ಗುರಿ ನಮಡ ಇತ್ತಂಡು ಬಜಪೇಡು ಏಪ ಆ ಒಂಜಿ ಅನೌನ್ಸ್ಮೆಂಟ್ ಆಂಡ ಆಣಿಯೇ ಯಾನ್ಲ ರಿತೇಶ್ ಶೆಟ್ರಲ್ಲ ಒಂಜಿ ಗುರಿ ದೀದಿತ್ತ ನೆಕ್ಸ್ಟ್ ದ ಅವು ಇಂದಿತ್ತಂಡು ಅವು ಪ್ರಥಮ ಗೇಂದು ಫಸ್ಟ್ ಒಂದು ದೆತೊಂದೇ ಬರ್ಪ ಅಂದು ಆ ಗುರಿ ಇತ್ತಂಡು ಅವೇ ರೀತಿ ಆ ಕನಸುನು ಸಾಕಾರ ಮಲ್ಪರೆ ಅವೇ ಗುರುಕುಲು 4 ಜನ ತಿಕ್ಕಿಯರು ನಂಗೆ ಐಟ್ ಒರಿ ಮಾತುಗಾರೆ ಒರಿ ಕಾರ್ಯಗಾರೆ ಸಂಜಿತ್ ಸಾಲ್ಯಾನು ಪಾತೇರುವೇರು ರಕ್ಷಿತ ರಿಸಲ್ಟ್ ತೆಪ್ಪವೇರು. ಓಕೆ ಸೊ ಅಂಚಿನ ಬಹುಮುಖ ಪ್ರತಿಭೆಲ ನಮ್ಮ ಗುರುವಾದ ಮಾರ್ಗದರ್ಶಕರಾದ ತಿಕ್ಕನಂಚಿನ ನಮ್ಮ ಪುಣ್ಯ ನಮ್ಮ ಭಾಗ್ಯ ಜೋಕುಲೆಡ ರಿಸಲ್ಟ್ ದೆಪ್ಪವುನಂಚಿನ ಪ್ರತಿಭೆ ಉಪುನ ಅಕಲೆಗ್ಲ ಯಾನು ಈ ಉಳ್ಳಾಲ ವಲಯ ಬಂಟ ಸಂಘದ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದಲಿನ ಸಮರ್ಪಣೆ ಮಲ್ತೊಂದಲ್ಲ. ಮನಸ್ಸು ಪುನಕಲು ಪರ್ಫಾರ್ಮೆನ್ಸ್ ಮಲ್ಪುನಕುಲಿತ್ತೇರು ಪರ್ಫಾರ್ಮೆನ್ಸ್ಗೆ ಮಾರ್ಗದರ್ಶನ ಕೊರ್ಪುನಕುಲಿತ್ತೇರು ಅಂಡ್ ಆಯ್ಕೆ ಅವಕಾಶ ಕೊರ್ನಂಚಿನ ಉಳ್ಳಾಲ ವಲಯ ಬಂಟ ಸಂಘಗೂ ಸುರೂಕಾದ ಎನ್ನ ಹೃತ್ಪೂರ್ವಕವಾಯಿನ ಧನ್ಯವಾದಗಳು. ಅಂಚನೆ ಇನ್ನಿತ ಈ ಅಭಿನಂದನಾ ಸಮಾರಂಭಡು ಬೈದನಂಚಿನ ಮಾಜಿ ಅಧ್ಯಕ್ಷರಾಯಿನ ಚಂದ್ರ ಸಡ್ಯಂತಾಯ ಕುತ್ತಾರ ಗೊತ್ತು ಉಂಬೇರೆಗೆ ಈ ಸಭಾಸದರನ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ. ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಉಂಬೇರೆಗಲ ಅರ ನಿರ್ಗಮನ ಸಮಯಡು ಅರೆಗೊಂದು ಧನ್ಯವಾದ ಕೊರೊಂದಿಲ್ಲೆ ಅರೆಗಲ ಧನ್ಯವಾದ. ಈತ್ನೇಟ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇತ್ತನಂಚಿನ ಅರೆಗಲ ಹೃತ್ಪೂರ್ವಕವಾಯಿನ ಧನ್ಯವಾದ. ನಮ್ಮ ಅಧ್ಯಕ್ಷರಾಯಿನಂಚಿನ ರವೀಂದ್ರ ರೈ ಕಲ್ಲಿಮಾರ್ ಮೇರೆಗ್ಲ ಎನ್ನ ಪೂರ ಕಲಾವಿದರನ ಪರವಾದ ಈ ಒಂಜಿ ಸಭಾಸದರನ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ. ಅಂಚನೆ ಕಾರ್ಯದರ್ಶಿಲಾಯಿನ ಆನಂದ ಶೆಟ್ಟರಿಗೆ ಓಕೆ ಅರೆಗ್ಲ ಯಾನು ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿಲ್ಲ. ಬೊಕ್ಕೊಂಜಿ ಎನ್ನ ಒಂಜಿ ವೈಯಕ್ತಿಕ ನೆಲೆಟ್ ಆದುಪಡು ಅತ್ತಡ ಎಂಕಲ್ನ ಈ ಸಂಘದ ನೆಲೆಟ್ ಆದುಪಡು ಯಾನೊಂಜಿ ಧನ್ಯವಾದ ಕೊರೋಡೆ ಆಯ್ನಂಚಿನ ವಿಭಾಗ ಈ ಜನಕುಲಿಯರ ಮಂಡ ಈ ಜೋಕುಲ್ನ ಅಪ್ಪೆಮ್ಮೆ ಇನಿ ಅಕಲ್ನ ಕೆಲಸ ಮುಗೀತು ಜೋಕುಲು ಅಕಲ್ನ ಕೆಲಸ ಮುಗೀತದೆ ಎಂಕಲ್ನ ಮಿತ್ತು ನಂಬಿಕೆ ದೀದು ರಾತ್ರಿ ಮಧ್ಯರಾತ್ರಿ ಮುಟ್ಟ ಆ ಜೋಕ್ಲೇನು ಬುಡ್ದು ಕೊಡ್ತು ನಂಚಿನ ಇಡೆಗೆ ಸಂಘವು ಕಡಪೂರ ರೆಡಿ ಆತ ನಂಚಿನ ಅಪ್ಪೆಮ್ಮನಕಲ್ನ ಮನಸ್ಸಿಗೆ ಎನ್ನ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ನಾನು ಸಮರ್ಪಣೆ ಮಾಡ್ತೊಂದಿಲ್ಲ. ಎಂಕಲ್ನ ಮಿತ್ತ ನಂಬಿಕೆ ದೀದು ಎಂಕಲ್ನ ಪರಿಶ್ರಮ ಉಂಡು ಆ ಪರಿಶ್ರಮಗೂ ಬೆನ್ನೆಲುಬಾದ ಉಂತಿನಕಲು ಅಕಲ್ನ ಜೋಕಲ್ನ ಅಪ್ಪೆಮ್ಮೆ ಅಕಲೆಗ್ಲ ಪೂರಕವಾಯಿನ ಧನ್ಯವಾದ. ಬೊಕ್ಕ ಮುಖ್ಯವಾದ ಮೂಲು ಈ ಇಂದೇಟು ಎಂಕಲ್ನೊಟ್ಟಿಗೆ ಯಾನಾದುಪ್ಪು ರಿತೇಶ್ ಆದುಪ್ಪು ಮಾತ್ರ ಎಂಕಲ್ನ ಒಟ್ಟಿಗೆ ಪೂರಾ ಪ್ರಾಕ್ಟೀಸ್ದ 14 ದಿನಲ ಎಂಕಲ್ನ ಒಟ್ಟಿಗೆ ಇತ್ತನಂಚಿನ ವಿವೇಕ್ ರೈಕುಲು
ಪ್ರವೀಣ್ ರೈಕುಲು ಅಕ್ಲೆಗ್ಲ ಯಾನು ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತೊಂದಿಲ್ಲ. ಬೊಕ್ಕೊಂಜಿ ಯಾನು ರಡ್ಡು ಜನತ ಪುದರ್ ಪನೋಡೆ ಈ ಊಟಕ್ಕಿಲ್ಲದ ಉಪ್ಪಿನಕಾಯಿ ಇಂದ ಕೇಂದ್ರನಿಗಳು ನಮ್ಮ ಸಂಗೋಡ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಉಂಡು. ಅವು ಇಜ್ಜಿಂದ ಅಂಡ ವಾ ಬಂಟ ಸಂಘದ ಕಾರ್ಯಕ್ರಮಲ ಅವು ಮಲ್ತಲೆಗ ಆಪುಜಿ ಏರ್ ಎನಿ ಗೆಸ್. ನಮ್ಮೊಟ್ಟಿಗೆ ನಮ್ಮ ಜನ ಅದು ಕಾಮನ್ ಮ್ಯಾನ್ ಆದ ಅಕೇರಿ ದಿನ ಮಟ್ಟ ಇಜ್ಜರ್ನಲ್ಲ ಅಕೇರಿದ ದಿನ ಬರ್ತದೆ ಸಂಪೂರ್ಣ ಬೆಳಗಾದ ಬೋಪುನಂಚಿನ ಒಂಜಿ ಜನ ಮನೋಜಣ್ಣೆ ಪ್ರಾಕ್ಟೀಸಿಗೆ ಬರ್ರೆ ಆತು ಜರ್ನ ಡ್ಯೂಟಿ ಇತ್ತು ಕರೆಕ್ಟ್ ಅಂಡ ಲಾಸ್ಟ್ದ ದಿನ ಅವ್ರೊಂಜಿ ಮ್ಯಾಜಿಕ್ ಮಲ್ತದೇರು ಆಣಿ ಕಾಂಡೆ ಪುಲ್ಯ ಕಾಂಡೆ ಮೂಲ ಬತ್ತದಿತ್ತೇರು ಅವು ಬೇತ ವಿಷಯ ಅವಳು ನಮ್ಮ ನಂಬರ್ ಮೂಜಿಂದ ಗೊತ್ತಾಗಿ ಕೊಡಲೇ ಮೂಜಿ ಊದು ಬತ್ತಿದ್ದೀರು ಅವಳು ಗಣಪತಿಗೆ ಕರೆಕ್ಟ್ ಅದ ಅವು ಮೂಜಿ ದಾಯದೀನಿ ಎಂಡ ಬತ್ತ ಕೇಂಡಿರು ಮೂಜಿ ದಾಯಗಿದೀನಿ ಅವು ಫಸ್ಟ್ ಮೂಜಿ ನಂಬರ್ ನಮ್ಮ ಅಂಚ ನಮ್ಮೊಟ್ಟಿಗೆ ನಮ್ಮ ಜನ ಅದೇ ಐತದೆ ಪ್ರತಿಯೊಂಜಿ ಕಾರ್ಯಗಳ ವಾ ಕೆಲಸಲ ಆರು ಇಜ್ಜಂದೆ ನಡಪಂದು ಎಂಕ್ಲೆಗೆ ಆನೆಬಲ ವರ್ಪುನಿ ಎಂಕವಾಡ ರಿತೇಶ್ ಗಾವಡು ಎಂಕ್ಲ ವಿಭಾಗ ಆನೆಬಲ ವರ್ಪುನಿ ಮನೋಜಣ್ಣೆ ಉಳ್ಳೇರುಂದಾಂಡ. ಸೊ ಮನೋಜಣ್ಣೆ ಬರ್ತದೆ ಆತ ಪೊರ್ಲುಡು ನಮ್ಮೊಟ್ಟಿಗೆ ಐತದೆ ಆರೆ ಆಯ್ನ ಒಂದು ಸಫಲ ಮಲ್ತದ್ದು ಕೊಡ್ತೇರಿ ಅರೆಗೊಂಜಿ ಹೃತ್ಪೂರ್ವಕವಾಯಿನ ಧನ್ಯವಾದ. ಬೊಕ್ಕೊಂಜಿ ಜನ ಅವು ಎಂಚ ಪಂಡ ಆರು ಉಲ್ಲೆರ ಇಜ್ಜೇರಂದು ಗೊತ್ತಾಪುಜಿ ಅಂಡ ಆರು ಇಜ್ಜೇರಂದಂಡ ವಾಗೆಲ್ಲ ಸಲ ಆಪುಜಿ ಮುಳು ರಾತ್ರಿ ಮುಟ್ಟ ಐತದ ಲಾಸ್ಟ್ಗೆ ಪೂರ ಗುಡಿಸಿ ಗುಂಡಾಂತರ ಮಲ್ತದ ಮುಗಿತದ ಬೋಪುನಾರು ಏರು ಸುರೇಶ್ ಅಣ್ಣೆ ಎಂಚಿನನೇ ಕೆಲಸ ಬನಡು ಸುರೇಶ್ ಅಣ್ಣ ಒಂಜಿ ಟೇಪ್ ಬೋಡು ಒಂಜಿ ಕತ್ತೇರಿ ಬೋಡು ಒಂಜಿ ಅವು ಬೋಡು ಒಂಜಿಂದು ಬೋಡು ದಾಲ ಒಂಜಿಂದು ಇಜ್ಜಂದೆ ಎಂಕುಲು ಈತೆಲ್ಲೇ ಜೋಕುಲು ಎಂಚಿನ ಪಂಡಲ ಐನು ಕೇಂದ್ರ ಇನ್ನೊಂಜಿ ಎಂಕ್ಲೆ ಎತ್ತವನಂಚಿನ ವ್ಯವಸ್ಥೆ ಮಲ್ತು ಕೊರ್ಪುನಂಚಿನ ನಿರ್ಮಲ ಹೃದಯದ ಸಾಧು ವ್ಯಕ್ತಿತ್ವ ಅರೆಗೊಂಜಿ ನಿಗಳೊಂದು ಜೋರ ಚಪ್ಪಾಳೆ ಕೊರೋಡೆ ಓಕೆ ದಯಮಲ್ತದೆ ಸುರೇಶ್ ಅಣ್ಣಗೊಂಜಿ ಹೃತ್ಪೂರ್ವಕವಾದ ಧನ್ಯವಾದ. ಬೊಕ್ಕ ಕೊನೆಯದಾದ ಬೈದಿನಂಚಿನ ಪೂರರೇಗ್ಲ ಬೊಕ್ಕ ಮೂಲು ಪೂರೆಲ್ಲ ಮಾಡಂತೇರಿ ನಿಶಾಂತ್ ರಿತೇಶ್ ಇಂದು ಮುಲು ಇಂದು ನಿತೇಶ್ ಶೆಟ್ಟಿ ಆದಪ್ಪು ನಿಶಾಂತ್ ಶೆಟ್ಟಿ ಆದಪ್ಪು ರಿತೇಶ್ ಶೆಟ್ಟಿ ಆದಪ್ಪು ಪ್ರಕಾಶ್ ಭಂಡಾರಿ ಆದಪ್ಪು ಅವತ್ತು ಎಂಕುಲು ಬಂಟ ಸಂಘದ ಯುವ ವಿಭಾಗಗೂ ಸಲ್ಲುನಂಚಿನ ಒಂಜಿ ಎಂಕಲ್ನ ಪ್ರಯತ್ನ ಎಂಕಲ್ನೊಟ್ಟಿಗೆ ಮಾತ ಜವಣಿರುಳ್ಳೇರು ವೈಯಕ್ತಿಕ ನೆಲೆಟ್ಟೆ ಏರ್ಲ ಎಂಕಲು ಒಂದು ಮಲ್ತದ ಜ ಒಂಜಿ ಒಗ್ಗಟ್ಟಾದ ಉಂತದು ಪೂರ ಪೊರ್ಲುದ ಕೆಲಸ ಮಲ್ತದೆ ಎಂಕಲು ಎಂಕಲ್ನೊಟ್ಟಿಗೆ ಕೈ ಜೋಡಿಸಾದಕಲು ಪೂರ ಎಂಕಲ್ನೊಟ್ಟಿಗೆ ಇತ್ತನಕಲು ಅಕಲ್ನ ಮಾತ ಜವಣಿರಗಲ ಅಕಲ್ನ ಸಮಯಗೂ ಅಕಲ್ನ ಪರಿಶ್ರಮಗೂ ಎನ್ನ ಹೃತ್ಪೂರ್ವಕವಾದ ಧನ್ಯವಾದ. ಪೂರ್ರೇಗ್ಲ ಬೈದಿನ ಪೂರ್ರೇಗ್ಲ ಏರ್ನಾಂಡ್ಲ ಬುಡ್ದು ಬೋದಿತ್ತು ನನ್ನ ದಯಮಲ್ತದೆ ಕ್ಷಮೆ ಮಲ್ತು ನೋಡೊಂದು ಏನೊಂದು ಈ ಒಂಜಿ ಅಭಿನಂದನಾ ಸಮಾರಂಭನು ಪೊರ್ಲು ಮಲ್ತು ಕೊರ್ನಂಚಿನ ಮಾತಾ ಒಂಜಿ ಸಭಾಸದರಿಗ್ಲ ಆಡಿಯನ್ಸ್ಗ್ಲ ಎನ್ನ ಹೃತ್ಪೂರ್ವಕ ಧನ್ಯವಾದ ಪನೊಂದು ಕಡೆಗೆ ಒಂಜಿ ಪಾತೆರ ಪನ್ಪೆ ಮೂಲೊಂಜಿ ಎಂಜಿನ ಬಂಡ 3 ಸಾಗರ 100 ಮಂದಿರ ದೈವ ಸಾಸಿರವಿದ್ದೊಡೆ ಗಂಗೆ ಇದ್ದೊಡೆ ತುಂಗೆ ಇದ್ದಡೆ ವರಹಿಮಾಲಯವಿದ್ದೊಡೆ ವೇದವಿದ್ದರೆ ಶಾಸ್ತ್ರವಿದ್ದಡೆ ಸ್ಮೃತಿ ಪುರಾಣಗಳಿದ್ದರೆ ಏನು ಸಾರ್ಥಕ ಮನೆಯ ಮಕ್ಕಳೇ ಮಲಗಿ ನಿದ್ರಿಸುತ್ತಿದ್ದರೆ. ಇನ್ನೇ ಅಂಚ ಒಂಜಿ ಜತಿತ್ತನಂಚಿನ ಒಂಜಿ ಯುವ ವಿಭಾಗದ ನಮ್ಮ ಜವಾನಿಯರನ್ನು ಒಗ್ಗಟ್ಟಾದ ಕೊಂತದೆ ಅಕಲಿನ ಲಕ್ಕಾದ ಒಂಜಿ ರಿಸಲ್ಟ್ ದೆಪ್ಪನಂಚಿನ ಫಲ ಇನಿ ಮೂಲ ನಮ್ಮ ತೂವೊಂದುಲ್ಲ ಐಕೆ ಕಾರಣೀಭೂತರಾಯನಂಚಿನ ಮಾತ ಯುವಕೆರೆಗಾದುಪ್ಪಡು ಅತ್ತಡ ಯುವ ಮನಸ್ಸುದ ಹಿರಿಯಕ್ಲೆಗಾದುಪ್ಪಡು ಮಾತೆರೆಗ್ಲ ಒಕ್ಕೊರಲುಡು ಧನ್ಯವಾದ ಪನೊಂದು ರಡ್ಡು ಪಾತ್ರ ನಮಗಿಪ್ಪ ಧನ್ಯವಾದ. ಮಿತ್ರರುಳ್ಳೇರು ನಮ್ಮ ವಿದ್ಯಾಧರ ಶೆಟ್ನ ಪಸಕುರಲ್ ತಂಡ ಆಗ್ಲೆಗಿಲ್ಲ ಒಂದನೆ ಅಂಜನೆ ಹಿರಿಯರಾಣಿಂಚಿನ ಪ್ರಸಾದ್ ರೈಕುಲುಳ್ಳೇರು ಅಂಜನೆ ಗಾಂಭೀರ್ಲುಳ್ಳೇರು ಮಾತೆರೆಗಳ ಉಡಲ್ ತಿಂಜಿನ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಉಮೇಶ್ ಶೆಟ್ಟಿ ಪೊಯ್ಯ ಇಜ್ಜೇರು ಆರು ಕರಿನ ಅವಲಕ್ಲನ ಬೋಲಿಯಾರ್ದ ತಂಡಗೂ ಒಂಜಾರು ಪ್ರೇರಣೆ ಮಲ್ಲ ಒಂಜಿ ದುಡ್ಡುಲ ಖರ್ಚು ಮಲ್ತದೆ ಮೊರನೆ ಆಗಲು ಬೋಲಿಯಾರ್ ತಂಡ ಫಸ್ಟ್ ಪ್ರೈಸ್ ಮೂಲು ಅಂಜನೆ ವಲಯ ತಂಡದ ಕಾರ್ಯಕ್ರಮ ದಿನೋಲ ಬತ್ತದು ಮುಲ್ಪ ಜೋಕ್ಲೆಗೆ ಬೆರಿ ಬಟ್ಟುದು ಜೋಕ್ಲೆನ್ ಪೂರ ಲೆತ್ತೊಂದು ಪೋಂದಿನ ಉಮೇಶ್ ಶೆಟ್ರೇನ ನೆನಪು ಮಲ್ತದ್ದು ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಕೊರನ ಮಾತೆರೆಗಳ ಒಡಲ್ ದಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಈ ಸಭೆ ನೀಡಿ ಮುಕ್ತಾಯ ಮಲ್ಪ.